ಅಕಾಡೆಮಿಡಿ ವ್ಯಾಪಾರಿ ಅವಡಾತನ ಅವು ಆಡಿ ಈ ಕೋವಿಡ್ ಸಂದರ್ಭಗಳು ಅನಾನುಕೂಲ ಅಂಡ ಇನಿ ನಮ್ಮ ಹರಿಕಥಾ ಪರಿಷತ್ದ ಅಧ್ಯಕ್ಷರು ನಮ್ಮ ತುಳುಕೂಟದ ಅಧ್ಯಕ್ಷರು ದಾಮೋದರ್ ನಿಸರ್ಗ ಬಳಗದಗಳನ್ನ ಒಂಜಿ ಗೌರವಗೂ ಆಯ್ತು ಒಂಜಿ ಪೊಲಬುನು ಭಾರಿ ಸಂಗ್ರಹ ಮಲ್ತ ಪಾತೇರಿಯರು ಅಂಚಾದು ಇಂದಿ ಇನ್ನಿತ ಕಾರ್ಯಕ್ರಮ ತಾಳಮದ್ದಲ್ಲಿ ಅಂಚನೆ ಹರಿಕಥಲ್ಲಿ ಅಂಚನೆ ಒಂಜಿ ಡೆಮಾನ್ಸ್ಟ್ರೇಷನ್ ಒಂಜಿ ಪ್ರಾತ್ಯಕ್ಷಿಕದ ಲೆಕ್ಕ ಅಂಚಾದು ಬಾರಿ ಸುಲಭಡ್ಲ ಮುಗಿಪೇರೆ ಹಾಕೊಂಡು ದಶರಥನ ಮಗೆ ಶ್ರೀರಾಮಗೆ ಜನಕರಾಜನ ಮಗಲು ಸೀತೆಗೆ ಮದುವೆ ಅಂಡಿಗೆ ಮುಗಿಂಡದಾನೆ ಆಂಡ ಆತೆಯ್ಯ ಉಂಡ ಹರಿಕಥಾ ರೂಪೋಡು ಅವು ಎಂಚ ತಾಳಮದ್ದಲ ರೂಪೋಡು ಎಂಚ ಅವು ತುಳುಟು ಎಂಚ ಅಂತ ಅನ್ಪಿನ ಒಂಜಿ ಸಾಂಸ್ಕೃತಿಕ ವಿಚಾರನು ಒಂಜಿ ಮನನ ಮಲ್ಪನಂಚಿತ್ತಿನ ಒಂಜಿ ಉದ್ದೇಶಡು ಈ ಕಾರ್ಯಕ್ರಮವನ್ನು ಅಟ್ಟನೆ ಮಾಡಿದೆ ಅಂಚಾದು ಉರಿಯಡ ಪಂಡೇರಿಗೆ 4 ವರ್ಷದ ಪಕ್ಕ ಒಂಜಿ ಮಾಸ್ಟರ್ ತಿಕ್ಕಿನಾರು ಓಲ್ಡ್ ಸ್ಟೂಡೆಂಟ್ ಭಾರತದ ಹೋರಾಟದ ಬಗ್ಗೆ ಮಹಾತ್ಮ ಗಾಂಧೀಜಿಯವರ ವಿಷಯ ಸ್ವಲ್ಪ ಹೇಳ್ಬೋದಾ ಸ್ವಾತಂತ್ರ್ಯ ಹೋರಾಟದ ಬಗ್ಗೆ ಅಂದ್ಬಂದು ಸರ್ ಅದು ಈಗ ನನಗೆ ನೆನಪಿಲ್ಲ ಲಾಸ್ಟ್ ಸ್ವಲ್ಪ ನೆನಪುಂಟು ಬಂಡೆಗೆ ಲಾಸ್ಟ್ ಸ್ವಲ್ಪ ನೆನಪುಂಟು ಮತ್ತು ಇಡೀ ನನಗೆ ನೆನಪು ಬರೀಲಿಕ್ಕೆ ಆಗಲಿಕ್ಕಿಲ್ಲ ಬಂಡೆಗೆ ಆತವನಿಗೆ ಅಲ್ಲ ಕೊನೆ ನಿನಗೆ ಎಷ್ಟು ಗೊತ್ತುಂಟ ಲಾಸ್ಟ್ ಆದರೆ ಲಾಸ್ಟ್ ಸ್ವಲ್ಪ ಹೇಳು ಬಂಡೆಗೆ ಅವಾಗ ಆ ಬಂಡೆಗೆ ಈ ರೀತಿಯಲ್ಲಿ ಮಹಾತ್ಮ ಗಾಂಧೀಜಿಯವರು ನಿಸ್ವಾರ್ಥವಾಗಿ ಹೋರಾಟ ಮಾಡಿ ಭಾರತಕ್ಕೆ ಸ್ವಾತಂತ್ರ್ಯ ತಂದುಕೊಡುವಲ್ಲಿ ತನ್ನ ಕೆಲಸವನ್ನು ಮಾಡಿದರು ಬಂಡೆಗೆ ಅವು ಲಾಸ್ಟ್ದ ದುಂಬದ ಲಾಸ್ಟ್ದ ವಾಕ್ಯ ಅವು ಏನ ನೆನಪು ಅಂಚೆನೆ ನಮ್ಮ ಶಾರ್ಟ್ ಮಲ್ಪುನಂದಾಂಡ ಅವಿನ ಎಲ್ಲಿ ಮಲ್ಪುನಂದಾಂಡ ಎಂಚ ಅಂತ ಬಂದ್ಬಿನವಲ್ಲ ಒಂಜಿ ಅವಳ ಒಂಜಿ ವಿಶೇಷನೆ ಅವಕಾಶಗಳು ಅದೊಂದು ಸಣ್ಣ ಒಂದು ಹರಿಕಥಾ ಸ್ವರೂಪದ ಪೂರ ವಿಷಯ ಎಲ್ಲ ಬರೋಡು ಜಿನ್ನಾಪಜಿ ಕೊಡೋದು ತುಳುಟೆ ಪೀಠಿಕೆ ತುಳುಟೆ ಪದ್ಯ ಇದೆ ಮಾಬಳಿ ಶೆಟ್ಟರು ಬಂಡೇರು ತುಳುಟು ನಿರೂಪಣೆ ಮಲ್ತಿನ ಹರಿಕಥೆ ಮಸ್ತ್ ಆತಂಡು ಅಣ್ಣ ತುಳು ಸಾಹಿತ್ಯದಲ್ಲಿ ತಿಕ್ಕುನ ಭಾರಿ ಕಮ್ಮಿ ಮಾಡಿದ ಅಣ್ಣ ಅಚ್ಚುದಾಸ್ಯರು ಜಾತಿ ಕೆಲವು ಕೊಡ್ತಾರೆ ಕೆಲವು ಕನ್ನಡೊಡೆ ಉಂಡು ಅರ್ಲ ತುಳುಟು ನಿರೂಪಣೆ ಮಾತ್ರ ಮಲ್ತಿದ್ದೀನಿ ಅಂಚನೆ ಪ್ರತಿಯೊಂದು ಪದ್ಯ ಎಲ್ಲ ನಂಗೆ ಇನ್ನೇ ದಾಸ ಸಾಹಿತ್ಯ ಎಲ್ಲ ತುಳುಟು ತಿಕ್ಕುನ ಭಾರಿ ಒಂಚೂರು ಕಡಿಮೆನೆ ಉಂಡು ಅಂಚಿತ್ತಿನ ನಮ್ಮ ಪೂರ ಅವೇನು ಆರು ಪಂಡಿಲಕ್ಕನೆ ಆಶು ಕವಿತೆದ ಒಂಜಿ ಪ್ರತಿಭೆ ಹರಿದಾಸನಗಳ್ದ ಕವಿನಗಳ್ದ ಪರ ಬೋಡಾಪುಡು ಇನಿ ಈ ಕಾರ್ಯಕ್ರಮವನ್ನು ನಾನು ಪ್ರಾರ್ಥನೆ ಆರಂಭ ಮಲ್ತಂದುಲ್ಲೆ ಎಂಗಳೊಟ್ಟಿಗೂ ಭಾಗವಹಿಸಿನಗಲು ನಾಗೇಶ್ ಶೆಣೆಯ ಮೇರೆ ಹಾರ್ಮೋನಿಯಂ ಭಾಗವಹಿಸಿರು ಇರು ತುಳುಟೆ ಬಾರಿಸೋಡು ಅವೆ ತುಳುಟೆ ಅಂಚ ತಬಲಡು ನಮ್ಮ ಮಂಗಲ್ದಾಸ್ ಗುಲ್ವಾಡಿ ಮೊಗಲು ಹಿರಿಯ ಕಲಾವಿದರು ಕುಡ್ಲದಾಕಲ ಅಂಚ ಅದು ಅಕ್ಕಲು ಬಾರಿ ಬೇಗ ಬೈದರು ಅಕ್ಕಲೆಲ್ಲ ಯಾನು ತೊಲುಕುಟದ ಪರವಾದ ಸ್ವಾಗತ ಮಾಡ್ತಂದು ಹರಿ ಶ್ರೀ ಗುರುಭ್ಯೋ ನಮಃ ಶ್ರೀ ಗುರುಗಣಾಧಿಪತಿ ನಮಃ ಶ್ರೀ ಸರಸ್ವತಿ ಗಜಾನನಂ ಭೂತಗಣಾದಿಸೇವಿತಂ ಕಪಿತ್ತಜಂಬೋ ಫಲಸಾರಭಕ್ಷಿತಂ ಉಮಾಸುತಂ ಕಪಿನಾಶಕಾಂತಂ ನಮಾಮಿ ಶಾಂತಾಕಾರಂ ಭುಜಗಶಯನಂ ಪದ್ಮನಾಭಂ ಸುರೇಶಂ ವಿಶ್ವಾಧಾರಂ ಗಗನಸದೃಶಂ ಮೇಘವರ್ಣಂ ಲಕ್ಷ್ಮೀಕಾಂತಂ ಕಮಲನಯನಂ ಯೋಗಿವಿದ್ಯಾನಗಮ್ಯಂ ವಂದೇ ವಿಷ್ಣುಂ ಗೋಮಯಹರಂ ಸರ್ವಲೋಕೈಕನಾಥಂ ಸರ್ವಮಂಗಲಮಾಂಗಲ್ಯೆ ಶಿವೆ ಸರ್ವಾರ್ಥಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ದೇವಿ ನಾರಾಯಣಿ ನಮೋಸ್ತುತೆ ಗೌರಿ ನಾರಾಯಣಿ ವಸುದೇವಸುತಂ ದೇವಂ ಕಂಸಚಾಣೂರಮರ್ದನಂ ದೇವಕೀ ಪರಮಾನಂದಂ ಕೃಷ್ಣಂ ವಂದೇ ಜಗದ್ಗುರುಂ ಕೃಷ್ಣಂ
ವಂದೇ ಜಗದ್ಗುರು ಶ್ರೀರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ವೇದಸೆ ರಘುನಾಥಾಯ ನಾಥಾಯ ಸೀತಾಯ ಪತಯೇ ನಮಸ್ತೆ ನಮಸ್ತೆ. ಲಕ್ಷ್ಮೀರಮಣ ಗೋವಿಂದ ಗೋವಿಂದ. ಹರ ನಮಃ ಪಾರ್ವತಿ ಪದವಲ್ಲಭ ಹರ ಹರ ಮಹದೇವ. ಭೂರಾಮಚಂದ್ರ ಕಿ ಜಯ. ಆನೆ ಮೋನದ ಸ್ವಾಮಿಗೆ ಸುರುತ ಸೊಲು. ಆನೆ ಮೋನದ ಸ್ವಾಮಿಗೆ ಸುರುತ ಸೊಲು. ಬೇನೆ ಬಿಟ್ಟೂರ ಕಡೆ ಪುನಃ ಸಗುತಿಗ. ಬೇನೆ ಬಿಟ್ಟೂರ ಕಡೆ ಪುನಃ ಸಗುತಿಗ. ಆನೆ ಮೋನದ ಸ್ವಾಮಿಗೆ ಸುರುತ ಸೊಲು. ಆನೆ ಮೋನದ ಸ್ವಾಮಿಗೆ ಸುರುತ ಸೊಲು. ತಡ್ಪೆಗೆ ಬಿಟ್ಟು ಸರ್ವ ಶಬ್ದನು ಕೇಳುವ ಕೊಡಿ ಕನ್ನಡ ಪೂರ ಸಂಗತಿ ತೂಪ. ತರ್ಪಕ್ಕೆ ಬಿಟ್ಟು ಸರ್ವ ಶಬ್ದನು ಕೇಳುವ ಕೊಡಿ ಕನ್ನಡ ಪೂರ ಸಂಗತಿ ತೂಪ. ಸೊಂಡಿಲ ನಾಡಾದ ಮಾತೆರೆ ನೊಯ್ತನ್ನುವ. ಸೊಂಡಿಲ ನಾಡಾದ ಮಾತೆರೆ ನೊಯ್ತನ್ನುವ. ಉಡಲಿಡೆ ಕೆರೆತಿದ್ದು ಭಕ್ತರೆ ಕಾರು. ಆನೆ ಮೋನದ ಸ್ವಾಮಿ ಸುರುತ ಸೊಲು. ಬೇನೆ ಬಿಟ್ಟೋರ ತಡೆ ಪುನಃ ಸಗುತಿಗ. ಬೇನೆ ಬಿಟ್ಟೋರ ತಡೆ ಪುನಃ ಸಗುತಿಗ. ಆನೆ ಮೋನದ ಸ್ವಾಮಿ ಸುರುತ ಸೊಲು. ಪಾರ್ವತಿ ದೇವಿನ ಮೋಕ್ಷದ ಬಾಲೆಗೆ ಕಿರುತಿ ದಿಂಜಿನ ಮಾಯದಲೀನ. ಕಿರುತಿ ದಿಂಜಿನ ಮಾಯದಲೀನ. ಮೋದಕ ನಿಕ್ಕ ಮೊಗೆದ ತಿನಸು. ಮೋದಕ ನಿಕ್ಕ ಮೊಗೆದ ತಿನಸು. ಚೋತಡು ವರ ಕೊರ್ಪಿ ಮಲ್ಲಂಜಿ ಮನಸು. ಆನೆ ಮೋನದ ಸ್ವಾಮಿ ಸುರುತ ಸೊಲು. ಬೇನೆ ಬಿಟ್ಟು ತಡೆ ಪುನಃ ಸಗುತಿಗ. ಬೇನೆ ಬಿಟ್ಟು ತಡೆ ಪುನಃ ಸಗುತಿಗ. ಆನೆ ಮೋನದ ಸ್ವಾಮಿ ಸುರುತ ಸೊಲು. ಆನೆ ಮೋನದ ಸ್ವಾಮಿ ಸುರುತ ಸೊಲು. ಲಕ್ಷ್ಮೀರಮಣ ಗೋವಿಂದ ಗೋವಿಂದ. ವಿಶೇಷವಾದ ಆನೆ ಮೋನದ ಸ್ವಾಮಿಗೆ ಸುರೂತ ಸೊಲ್ಮೆ ಸಂದಾದ ಒವೇ ಒಂಜಿ ನಮ್ಮ ಸಾಂಸ್ಕೃತಿಕ ಪರಂಪರೆಡು ಪ್ರತಿ ಒಂಜಿ ಭಾಷೆದ ಈ ಭಕ್ತಿ ಪಂತೊಡ್ಲ ಸುರಿತ ಸೊಲ್ಮೆ ಸಂದಾವನ ಚಿತ್ತನ ದೇವೇರು ವಿಶೇಷವಾದ ಮಹಾಗಣಪತಿಗೆ ಎನಿ ಶರಬೇಶ್ವರ ಶ್ರೀ ಶರವು ಮಹಾಗಣಪತಿ ದೇವಸ್ಥಾನೋಡೆ ಸಭಾಂಗಣೋಡೆ ಕಾರ್ಯಕ್ರಮ ಒಂದು ಅಂಚಾದು ಆ ಒಂಜಿ ನೆಲೆಟ್ಟಲ ಆ ದೇವರನ ಸಂಪೂರ್ಣ ಆಶೀರ್ವಾದ ಈ ಒಂಜಿ ಕಾರ್ಯಕ್ರಮದ ಅಟ್ಟಣದಗಳಿಗೆಲ್ಲ ಕಲಾವಿದರಿಗೆಲ್ಲ ತಿಕ್ಕಾಟ ಪನ್ನೊಂದು ಅಭಿಮಾನಿಗಳಿಗೆಲ್ಲ ತಿಕ್ಕಾಟ ಪನ್ನೊಂದು ಪ್ರಾರ್ಥನೆಯ ಕಾರ್ಯಕ್ರಮ ಚಾಲನೆ ಕೊಡ್ತಾರೆ.
ಓರೆಲ್ಲ ಶುಭ ಹಾರೈಸಿ. ಅಕ್ಷರದ ಮೈಮೆನು ಭೂಮಿಡ ನರಮಣಿ ಒರಿಲಪಿನಯೇ ರಾಮ ಪಂಥಿ ರೆಡ್ ಅಕ್ಷರದ ಮೈಮೆನು ಭೂಮಿಡ ನರಮಣಿ ಒರಿಲಪಿನಯೇ ಭೂಮಿಡ ನರಮಣಿ ಒರಿಲಪಿನಯೇ ರಾಪಂತಿ ಸ್ವರ ಬಲಟು ಜೀವದುಲ ಇಡಿದಿಂಜಿ ಮಾತ ಪಾಪದ ಕರ್ಮ ಕುರೆಲು ರಾಪಂತಿ ಸ್ವರ ಬಲಟು ಜೀವದುಲ ಇಡಿದಿಂಜಿ ಮಾತ ಪಾಪದ ಕರ್ಮ ಕುರೆಲು ಮಾಯ ಮಲ್ಪದ ಮಲ್ಲ ರಾಜಭೋಗನು ಕೊರು ಮಾಯ ಮಲ್ಪದ ಮಲ್ಲ ರಾಜಭೋಗನು ಕೊರ್ಪಿ ದಾಯಗಿಂಪಿನ ಚೋದ್ಯ ವಾಲ್ಮೀಕಿ ತೆರಿದೆ ದಾಯಗಿಂಪಿನ ಚೋದ್ಯ ವಾಲ್ಮೀಕಿ ತೆರಿದೆ ರಾಮ ಪಂಥಿ ರಟ್ಟಿತು ಅಕ್ಷರದ ಮೈಮೆನು ಭೂಮಿಡ ನರಮಾನಿ ಒರಿಲಪಿನಯೇ ಭೂಮಿದ ನರಮಾನಿಲೆಗೆ ರಾಮ ಪಂಪಿನ ಚಿತ್ತನ ಅಕ್ಷರದ ಮಹಿಮೆ ಗೊತ್ತಿಜ್ಜಿಗೆ ಒಂದು ಏರು ಬಂತೀನಿ ನಮ್ಮ ಮಾತ ದಾಸರನ ವಿಶೇಷವಾಯಿನ ಚಿತ್ತನ ಎಚ್ಚರಿಕೆದ ಪಾತ್ರನು ಕೇನುಡುಂದ ಅಂಡ ಪುರಂದರದಾಸರ ಕನಕದಾಸರ ವಿಜಯದಾಸರ ಶ್ರೀಪಾದರಾಜರ ಜಗನ್ನಾಥದಾಸರ ಚಿತ್ತನ ದಾಸಶ್ರೇಷ್ಠರ್ನಗಲ್ನ ಈ ಸಾಹಿತ್ಯಡು ಅಗಲ್ನ ಕೀರ್ತನ ಸಾಹಿತ್ಯಡು ನಂಗೆ ತಿಪ್ಪು ಅವಾಗ ಅಣ್ಣ ಒಂಜಿ ಕಡೆ ಪುರಂದರದಾಸರ ಬಂತೇನೆ ರಾಮ ಪಣಪನಿ ರಡ್ಡ ಅಕ್ಷರಡೆ ಮಹಿಮೆ ಉಂಡು ಇಡೀ ఆయన ఆదర్శను తెరియొడుందిజ్జి ఐదు దారా ఆరు పంతేరు రాపన్పిన అక్షరుడు ನಮ್ಮ ಬಾಯಿ ಬುಡ್ನಗರ ಆ ಪುಣ್ತುಲೆ ಅಪ್ಪಗ ಪಾಪ ಕರ್ಮಲ್ ಪೂರ ಪಿದಾಯಿ ಪೋಪುಣಿಯ ಅಂಚ ಒಂದೇನು ಪೂರ ನಂಕ ಉಪ್ಪು ಪುಲಿ ಖಾರ ತಿನ್ಪು ನಂಚಿತ್ತನ ಮನುಷ್ಯರಿಗೆ ನರಮಾನಿಗೆ ತೆರೆಯುಜಿ ಈ ಒಂಜಿ ಸತ್ಯ ಸಂಗತಿ ಆ ಮಾಯ ಮಲ್ತುದು ರಾಜಭೋಗನು ಕೊರ್ಪಿನಂಚಿತ್ತಿನ ಒಂಜಿ ವಿಶೇಷವಾಯಿನಂಚಿನ ವಿಚಾರಧಾರೆ ಒಂದು ದಾಯಗೆನ್ಪಿನ ಈ ಚೋದ್ಯ ಋಷಿಶ್ರೇಷ್ಠರಾಯಿನಂಚಿತ್ತನ ವಾಲ್ಮೀಕಿಗೆ ಮಾತ್ರ ಗೊತ್ತುಂಡು ನಂಗೆ ಪುರ ಗೊತ್ತಿಜ್ಜಿ ಅಂತ ಬಂತೆ ಐಕೆ ಭಜನೇನಿ ಕಲ್ಪನಗ ಜೋಕ್ಲೆಡ ಆಯ್ತ ಸಂದೇಶದಾದ ಸಾಹಿತ್ಯದಾದ ಇನಿ ಅಂಚ ತೆರಿದು ನಮ ಇನಿ ಭಜನೆ ಪನೊಡಿಗೆ ಜೋಕುಲೆಗೆ ತರಬೇತಿ ಕೊರ್ಪಿನಾಗಿಲ್ಲ ಆ ರೀತಿಯ ಭಜನೆ ತಲ್ಪೋಡಿಗೆ ಭಜನೆ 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 ಓದೇವ್ರೆ ಇನಿ ಕುಳ್ಳುದು ಭಜನೆ ಮಣಿಪಿನಾಗೆಲ್ಲ ಜನ ಕಡಿಮೆ ಅಂತ ನಿಂತು ಅದೇ ಅಧಿಕ ಮಾಸೋಡು ಅಲ್ಲ ಕುಣಿತ ಭಜನೆ ಉಂಡು ಮೇರೆ ಗೊತ್ತಿಲ್ಲ ಕುಣಿತ ಭಜನೆ ನಲಿಪ್ಪನ ಭಜನೆ ಉಂಡು ಕೊಂಚ 150 ಜನ ಯೂನಿಫಾರ್ಮ್ ಬಾರಿ ಕುಂಟಾಯ್ತ ಪಾಡೊಂದು ಬರ್ಪೆ ಬಾರಿ ಒಂಜಿ ಕುಣಿತ ಭಜನದ ಉಮೇದು ಬಂಡ ಐತೆ ಹೌದಾದ ಸೋಕುಗ ಅಥವಾ ಭಕ್ತಿಡ ಅಂದು ಗೊತ್ತಾಪುಜ ಒಂಜಿ ಕಡೆ ಇಟ್ಟು ಮುಲಂಡಿ ಬಾರಿ ಭಜನ ಒಂದು ಪನಗ ಭಾರಿ ಭಜನೆ ಓದೇವ್ರೆ ಪದ ಬಣೊಂದುಲ್ಲ ರೆಡ್ಡೆ ಭಜನೆ ಅಂಜನೆಯ ಧೀರ ಹನುಮಂತ ಶೂರ ಅಂಜನೆಯ ಧೀರ ಹನುಮಂತ ಶೂರ ವೈಕುಮಾರ ವಾನರ ಶೂರ ಮಹಾನುಭಾವ ಹನುಮಂತ ವೈಕುಮಾರ ವಾನರ ಶೂರ ಮಹಾನುಭಾವ ಹನುಮಂತ ಅಂತ ಉಂಟಲ ಮಗ ಬಾಲೆಲ್ಲೆತ್ತೇನೆ ದಾದ ಬಂಡಿ ನೀನು ವೈಕುಮಾರ ವಾನರ ಶೂರ ಹತ್ತು ಮಗ ವಾಯುಕುಮಾರ ವಾನರ ಶೂರ ಒಂಚೂರು ಬುಡ್ಪಾದ ಪಣಲ ಬಾಲೆ ಅಂಡೆ ಅಪ್ಪಗ ಬಾಲೆ ಬಂದ್ಬಿಟ್ಟು ಅವು ಹೆಂಗೆ ಗೊತ್ತುಂಡುಗೆ ಅವು ವಾಯುಕುಮಾರ ವಾನರ ಶೂರ ಹೆಂಗೆ ಗೊತ್ತುಂಡು ಬಾಲೆ ಪಕ್ಕದ ಈಗ ಅಂಚ ಬಂದ್ಬಿಟ್ಟು ಅವು ನಲಿಪೇರಿ ಗ್ರಿಪ್ ತಿಕ್ಕುಜಿಗೆ ಐಕ ಬೋಡೋದು ವೈಕುಮಾರ ವಾನರ ಶೂರ ಮಹಾನುಭಾವ ನಲಿಪೇರಿ ಗ್ರಿಪ್ಗೋಸ್ಕರ ನಮ್ಮ ಭಜನಾ ಸಾಹಿತ್ಯನ ಹಾಲು ಬಂತು ಪಾಡ್ನ ಬಾರಿ ಜಾಗೃತಿನಿ ಸಾಹಿತ್ಯದ ಅರ್ಥೊನ್ಲೈನ್ ಜೋಕಲೆಗೆ ಪಣೋದು ಐಕೆ ಪಂಡಿನಿ ರಾಯಂಬ ಮಾತ್ರದೊಳು ರಕ್ತ ಮಾಂಸದೊಳಿರುವ ಆಸ್ತಿಗತ ಅತಿಪಾಪ ಕರ್ಮಗಳೆಲ್ಲವ ಮಾಯವನ್ನು ಮಾಡುವ ವಿಷಯ ದಾಸೇರು ಪಂಡಿಲಕ್ಕನೆ ಅವು ವಾಲ್ಮೀಕಿ ಋಷಿಗೆ ಮಾತ್ರ ಗೊತ್ತು ಒಂದು ಬಣಿಪಿನ ವಿಚಾರ ಅಪಗಾಂಡ ರಾಮ ಬಣಿಪಿನ ಇರ್ತಾರೆ ರಡ್ಡನೇ ಅಕ್ಷರಕ್ಕೆ ಒಂದು ಮಹಿಮೆ ಉಂಡತ್ತೆ ಮತ್ತೆ ಮಾಯಂದನಲು ಬೊಕ್ಕಮ ಪನ್ನಗನೆ ಹೊರಪೋಯಿ ಪಾಪಲವು ಒತ್ತುದುಲಯಿ ಬರಂದಿ ಬಾಗಿಲಾದೆ
புதுதுலை பறந்து பாக்கிலாது ಏನ ಬದುಕಿನ ಪೊದಿಗೆ ಸುದ್ದಾಪಿ ಸಂಗತಿನ ಏನ ಬದುಕಿನ ಪೊದಿಗೆ ಸುದ್ದಾಪಿ ಸಂಗತಿನ ಬಕುತೆ ಹನುಮಂತೆಲ ಒರಿಯ ತೆರಿದೆ ಬಕುತೆ ಹನುಮಂತೆಲ ಒರಿಯ ತೆರಿದೆ ರಾಮ ಪಂಕ್ತಿಯ ಅಕ್ಷರದ ಮಹಿಮೆ ಭೂಮಿ ಒರಿಲಪಿನಯೇ ಒರಿಲಪಿನಯೇ ಭೂಮಿಡಿತ್ತಿನ ನನಮಾನಿ ಒರಿಲಾವೆನಿಪಿನಯರಿ ರಡ್ಡನೆ ಅಕ್ಷರದ ಮಹಾತ್ಮದಾದ ಬಣ್ಣ ರಾ ಬಣ್ಣದ ತುಟಿ ಬಾಯಿ ಬುಡಿಬಕ್ಕ ರಡ್ನೆ ಸರ್ತಿ ಮಾ ಬಣ್ಣಗ ಬಾಯಿ ಮುಚ್ಚು ನೊಜಿ ಬಿಮ್ಮೊ ಬಿಮ್ಮೊ ತಾಗುಳು ಆತ ಅವನಗ ವರ ಪಿದಾಯಿಪೋಯಿನ ಆ ದೇಹದುಲಾಡಿ ಪಿದಾಯಿಪೋಯಿನ ಪಾಪಕರ್ಮಗಳು ಕೂಡ ಉಳಾಯಿಪೋಂದಿ ಲೆಕ್ಕವು ಬಾಕಿಲಾಪುನಿಗೆ ಕಬಾಟಾಪುನಿಗೆ ಅಂಚನೆ ಈ ಒಂಜಿ ವಿಚಾರ ಈ ಗೇನ ಬದುಕದ ವಿಶೇಷವಾಯಿನಂಚಿತ್ತನ ಪೊದಿಕೆದ ಒಂಜಿ ಜೀವನ ಉಜ್ಜೀವನ ಮಲ್ಪನಂಚಿತ್ತನ ಈ ಶುದ್ಧಾಪಿನಂಚಿತ್ತನ ಸ್ವಚ್ಛಾಪಿನಂಚಿತ್ತನ ಈ ಸಂಗತಿ ನಂಗೆ ಪೂರ ಗೊತ್ತಿಜ್ಜಿ ಬಕುತೆ ಹನುಮಂತೆಲ ಒರಿಯೇ ತೆರಿದೆ ಒಂಜಕ್ಷರದ ಮಹಿಮೆ ವಾಲ್ಮೀಕಿ ಋಷಿಕೆರಿಂದ ಬುಕೊಂಜಕ್ಷರದ ಮಹಿಮೆ ರಾಮನ ಪರಮ ಭಕ್ತೆ ರಾಮನ ಬಂಟೆ ಹನುಮಂತಗೆ ಮಾತ್ರ ಈ ವಿಚಾರ ಗೊತ್ತುಂಡು ಬಂದು ದಾಸರ ಬಂತೆ ಅಂಚಾದು ನಮ್ಮ ಮಾತೆಲ್ಲ ಈ ರೀತಿದ ವಿಚಾರಧಾರೆನ ದೇವರನ್ನ ಮೈಬಿನ ಅರ್ಥ ಮಲ್ತೊಂದು ಭಜನೆನ ತೆರೆಯ ನೋಡಿಗೆ ದುಂಬುದ ಪೀಳಿಗೆಗೆ ನೆನ್ಪೂರ ಅರ್ಥ ಮಲ್ತು ಪನೋಡುಂದ ಅಂಡ ಅಪಗಣ್ಣ ನರಮಾನಿಗೆ ಯಾಪ ಗೊತ್ತಾಪಿ ನಾವು ನರಮಾನಿಗೆ ಗೊತ್ತಾವಡುಂದ ಅಂಡ ನರಮಾನಿ ನಿಜವಾದಲ್ಲ ಒಂಜೀತ್ ಆಯ ಭಜನೆ ಮಲ್ತಂಡ ದೇವರನ್ನ ಮಿತ್ತು ಭಕ್ತಿಡ ಆಯ ಭಜನೆ ಮಲ್ತೊಂದಿತ್ತಂಡ ಸತ್ಕರ್ಮ ಮಲ್ತೊಂದಿತ್ತಂಡ ಸೇವಾ ಮನೋಭಾವ ನಡೀತಿಲ್ಲ ಶ್ರದ್ಧಾ ಭಕ್ತಿಡು ದಾನ ಬುದ್ಧಿಡು ಅವೇ ಪ್ರಕಾರವಾದ ನಿಷ್ಕಾಮ ಕರ್ಮವಾಯಿನ ಚಿತ್ತನ ಕೆಲಸವನ್ನು ಬರ ಮಲ್ತರು ಧರ್ಮವನ್ನು ಉದ್ಧಾರ ಮಲ್ಪೆಂಡ ಅಂಡ ಆಯಾಗ ರಾಮನ ಅನುಗ್ರಹ ಆಪುಡು ಬಂತೆ ಅಪಗ ಅತಿ ಸುಲಭ ಪಂಡ ಒಂಜಿ ಭಜನೆ ಭಕ್ತಿಯಿಂದ ಜಗದೀಶ್ವರನನ್ನು ನೆನೆಯುವುದು ಬಂತೆ ಆ ಪ್ರಕಾರ ದಾಸರು ಎಚ್ಚರ ಕೊಡ್ತರು ನರಮಾನಿಲು ಅಂಚಿತ್ತಿನ ರಾಮನ ಪವಿತ್ರವಾಯಿನಂಚಿತನ ವಿಚಾರಧಾರೆಯಾಗ ಅರ್ಥ ಹೊಡುಂದ ಅಂಡ ಆ ಮೈಮೇನು ಆಶೀರ್ವಾದ ಅನುಗ್ರಹವನಾಯಿ ಪಡೆತನೋಡುಂದ ಅಂಡ ಒಂಜೀತು ಸ್ತುತಿ ಮಲ್ಪಳಂಗ ಒಂಜೀತು ಕೀರ್ತನೆ ಮಲ್ಪಳ ಅಂದ್ಬಂಡು ದಾಸರು ಎಚ್ಚರ ಕೊಡ್ತಾರೆ ಆರು ಪಂಡಿಲಕ್ಕನೆ ರಾಮ ಮಂತ್ರೋನು ಸುಗೀಪು ನರಮಾನಿ ನರಮಾನಿ ದಾನ ಮಲ್ಪ ರಾಮ ಮಂತ್ರೋನು ಸುಗೀಪು ನರಮಾನಿ ರಾಮ ಮಂತ್ರೋನು ಸುಗೀಪು ನರಮಾನಿ ಆ ಮಂತ್ರ ಈ ಮಂತ್ರ ಮೆಚ್ಚಿದ ಹಾಳಾವಡ ಆ ಮಂತ್ರ ಈ ಮಂತ್ರ ಮೆಚ್ಚಿದ ಹಾಳಾವಡ ಸೋಮಶೇಖರ ತನ್ನ ಉಡೆದಿಗೆ ಪಂಡಿ ಮಂತ್ರ ಸೋಮಶೇಖರ ತನ್ನ ಉಡೆದಿಗೆ ಪಂಡಿ ಮಂತ್ರ ರಾಮ ಮಂತ್ರನು ಸುಗೀಪು ನರಮಾನಿ ರಾಮ ಮಂತ್ರನು ಸುಗೀಪು ಕುಲವಾಂಡಲ ಲೆತ್ತು ಸುಗಿ ಪುನ ಮಂತ್ರ ಕುಲವಾಂಡಲ ಲೆತ್ತು ಸುಗಿ ಪುನ ಮಂತ್ರ ತಿಳಿತು ನಲಿತು ನಿತ್ಯ ಭಜನದ ಮಂತ್ರ ತಿಳಿತು ನಲಿತು ನಿತ್ಯ ಭಜನದ ಮಂತ್ರ ಸುಲಭಡೆ ಮೂದಿನ ಪಡೆದ ಗೆಲ್ಪುಣ ಮಂತ್ರ ಸುಲಭಡೆ ಮುಕುತಿನ ಪಡೆದ ಗೆಲ್ಪುಣ ಮಂತ್ರ ರಾಮ ಮಂತ್ರನು ಸುಗೀಪು ನರಮಾನಿ ರಾಮ ಮಂತ್ರನು ಸುಗೀಪು ನರಮಾನಿ ಆ ಮಂತ್ರ ಈ ಮಂತ್ರ ಮೆಚ್ಚಿದಾಳಾವಡ ಆ ಮಂತ್ರ ಈ ಮಂತ್ರ ಮೆಚ್ಚಿದ ಹಾಳಾವಡ ಸೋಮಶೇಖರ ತನ್ನ ಉಡೆದಿಗೆ ಪಂಡಿ ಮಂತ್ರ ಸೋಮಶೇಖರ ತನ್ನ ಉಡೆದಿಗೆ ರಾಮ ಮಂತ್ರನು ಸುಗೀಪು ನರಮಾನಿ ರಾಮ ಮಂತ್ರನು ಸುಗೀಪು
ದಾನಿ ದಾದಾನ್ಲ ಇತ್ತನ್ನ ರಾಮನ ಸಂಪೂರ್ಣ ಅನುಗ್ರಹ ಪಡತನೋಲಿಗೆ ఆయన ಕಥೆನ ఆయన ವಿಚಾರಧಾರಣ ఆయన ಆದರ್ಶನ ఆయన ಸಂಪೂರ್ಣ ಅನುಗ್ರಹ ಪಡೆದರೆ ಒಂಜೇ ಸಾಧಿನ ಅರಮಾನಿಗೆ ಭಜನದ ಮೂಲಕ ಅನ್ಕೊಂಡು ದಾಸರಿ ಎಚ್ಚರ ಕೊಡ್ತಾರೆ ಅಂಚಿಪ್ಪುನ ರಾಮನ ಕಥೆನು ಒಂತಂತೆ ಪೂರ ರಾಮಾಯಣ ಬಂಡ ಬಾರಿ ಮಲ್ಲೆ ಉಂಡು ಅಂಚಾದ ರಾಮಾಯಣದ ಮಧ್ಯೆಡು ಬರಿಪಿನ ಅಂಚಿತ್ತಿನ ಒಂಜೀತ ಕಥೆ ನಮ್ಮ ಹರಿಕಥಾರೂಪೋಡು ಎಂಚ ತಿರಿಯೋನಿಗೆ ಅವನ ಪಣಿಪಿನಿಗೆ ಕೊಡೋದು ಈ ಕಥೆ ನೀನು ದೀತೇರಿ ಈತ ಬೇಗ ಮುಗಿಪುಗ ಮುಗಿಪುಗ ಅನ್ಮನೆ ಅಂತ ಅನ್ನೊಂದಿಲ್ಲ ಅಂಚನೆ ಇಂಚಿತ್ತಿನ ಈ ಕಾರ್ಯಕ್ರಮವನ್ನು ಅಟ್ಟನ ಮಲ್ದಿನ ಮಾತರೆಗಿಲ್ಲ ತೊಳುಕೂಟದ ಗೆಲೆಗೆ ಸೋಲು ಇತ್ತು ಸೊಲ್ಮೆನ ಸಂದ ಒಂದು ಕಥಾಭಾಗದ ಪೂರ್ವರಂಗ ಪ್ರವೇಶ ಮಲ್ಪದು ಲಕ್ಷ್ಮೀರಮಣ ಗೋವಿಂದ ಗೋವಿಂದ ರಘುರಾಮಚಂದ್ರ ಕೀ ಜೈ ಮೇರೆ ಪಿ ರಾಜ್ಯ ಅಯೋಧ್ಯದ ಕಲಟು ಸಿರಿ ಸದನದ ಪುನ ದಶರಥ ರಾಜೇ ಮೇರೆ ಪಿ ರಾಜ್ಯ ಅಯೋಧ್ಯದ ಕಲಟು ಸಿರಿ ಸದನದ ಪುನ ದಶರಥ ರಾಜೇ ದುಷ್ಟರ ತರಿತೆದು ಶಿಷ್ಟಿರ ಕಾಪುನ ಕಷ್ಟನು ಪಾರಾವು ರಾಮದೇವಿನು ವರಲಕು ದುಂಚೇರು ಆಚಿರೊಡಾನಿಲ ವರಲಕು ದುಂಚೇರು ಆಚಿರೊಡಾನಿಲ ಗುರು ವಿಶ್ವಾಮಿತ್ರನ ಬರಬಹುದು ಗುರು ವಿಶ್ವಾಮಿತ್ರನ ಬರುತ್ತಿನೋ ವರಲಕು ದುಂಚೇರು ಆಚಿರೊಡಾನಿಲ ಗುರು ವಿಶ್ವಾಮಿತ್ರರು ಬರುತ್ತಿನೋ ಮೂಟೆಡು ಎದುಕೊಂಡು ಮೂಟೆಡು ಎದುಕೊಂಡು ದಶರಥ ಮಹಾರಾಜೆ ಭಾರಿ ಪುರ್ಲದ ವಿಜೃಂಭಣದ ಸಭೆ ಕೊಡ್ತಾರೆ ರಾಣಿ ರಾವುತರು ಮಂತ್ರಿ ಮಾಂಡಲಿಕೆಯರು ಮಾತಾ ಸೇರಿದರು ಋಷಿ ಮುನಿಕುಲ್ಲಗೆಲ್ಲ ಮಾತಾ ಉಳ್ಳರು ಆತ ಹೊರತುಗು ಅನಿರೀಕ್ಷಿತವಾಗಿ ಒರಿ ದೂತಿ ಬತ್ತ ಪಣಿಪೆಗೆ ದೇವರೇ ನಮೋ ನಮಃ ನಮಸ್ಕಾರ ಮಲ್ದೆ ಮಲ್ತದ ಅವನಿಗ ದಾದ ದಾದ ಮಾರಾಯ ಅನ್ಪಂಡು ಒಂದು ವಿಚಾರ ಮಲ್ಪೋಡು ಅಯ್ಯ ಗುಪ್ತಚಾರ ಅಪಗಂಡ ವಿಚಾರ ಮಲ್ಪನಗ ಮುನಿಶ್ರೇಷ್ಠರಾಯನಂಚಿತ್ತನ ಮಹಾ ತಪಸ್ವಿಲಾಯನಂಚಿತ್ತನ ವಿಶ್ವಾಮಿತ್ರ ಮುನಿಕುಲ್ ವರಂದುಲ್ಲೆರಿ ಸಭೆಗೆ ವರಂದುಲ್ಲೆರ ಕಲ್ಲ ಸಭೆ ಮಾಮೂಲಿ ಆಪಲ ಆಪಿನ ಆರು ಆಪಲ ಬರ್ಪಿನ ಆರತ್ತು ದಿಗ್ಗ ಸಿಂಹಾಸನ ದಶರಥ ಮಹಾರಾಜೆ ಲಕ್ಕಿಯರಿಗೆ ಕೊಟ್ಟುಡು ರಾಮೇಲ ಲಕ್ಷ್ಮಣಲ ಮಾತೆಲ್ಲ ಸಭೆಟ್ಟುಲ್ಲರು ಆನ ದಶರಥ ಮಹಾರಾಜ ರಾಜಧರ್ಮಗೂ ಸರಿಯಾದ ಕರ್ತವ್ಯವನ್ನು ಅವನು ಬಂಡದು ಆರು ಬಾರಿಮಲ್ಲ ಮುನಿಶ್ರೇಷ್ಠರು ಅದೆಲ್ಲ ತಂಬರೋಡು ಬಂಡದು ದಿಗ್ಗ ಲಕದು ಹೋದ್ ಬಂಡ ರಾಜ ಪ್ರತ್ಯಕ್ಷ ದೇವತಾ ರಾಜೇ ಪ್ರಜಕುಲೆ ಮಾತ ದೇವತೆ ಆನಂದಾಂಡ ರಾಜರ್ನಗಲೆ ದೇವತಾ ಸಮಾನಾದುಪ್ಪುನಗು ಲಗ್ಲು ಮುನಿಕುಲ್ನಗು ಋಷಿಕುಲ್ನಗು ಅಂಚಿತ್ತಿನ ವಿಶ್ವಾಮಿತ್ರ ಮುನಿಕುಲ್ ಸಭೆಗೆ ಬರೋದಿಲ್ಲರಿಗೆ ದೂರೋಡು ಬಣ್ಣಗ ಬತ್ತೇರಿನ ಬಣ್ಪಿನ ಆಶ್ಚರ್ಯ ಅವರಿಗೆ ಗೌರವಪೂರ್ಣವಾದ ಓದು ಲೆತಂಬರುಡು ಬಣ್ಪಿನ ದೃಷ್ಟಿಡು ಓದು ನಮಸ್ಕಾರ ಸಂದಾದು ಸ್ವಾಮಿ ನಮೋ ನಮಃ ಕಾರಗಡ್ಡ ಬೂರ್ದೆರಿಗೆ ದಶರಥ ಮಹಾರಾಜ ಮುನಿಕುಲೆ ಪಾದುಗು ಸೊಲುಮೆ ಮುನಿಕುಲೆ ಪಾದುಗು ಸೊಲುಮೆ ಮುನಿಕುಲ ಪಾದಗು ಸೊಲುಮೆ ಮುನಿಕುಲ ಪಾದಗು ಸೊಲುಮೆ ದನಿಯಾದ ಭಕ್ತಿನ ಕಾರಣದಾನ ದನಿಯಾದ ಭಕ್ತಿನ ಕಾರಣದಾನ ಪನಿಯರಡ ಈರನ ಋಣದೀವಯವರು ಪನಿಯರಡ ಈರನ ಋಣದೀವಯವರು ಮುನಿಕುಲ ಪಾದಗು ಸೊಲುಮೆ ಮುನಿಕುಲ ಪಾದಗು ಜನ್ಮ ಸಾರ್ಥಕ ಆನಂದ ಸ್ವಾಮಿ ಜನ್ಮ ಸಾರ್ಥಕ ಆನಂದ ಸ್ವಾಮಿ ಇನಿಯಿರನ ದರುಶನ ಭಾಗ್ಯಡು ಇನಿಯಿರನು ದರುಶನ ಭಾಗ್ಯಡು ಮುನಿಕುಲ ಪಾದಗು ಸೊಲುಮೆ ಧನಿಯಾದ ಬತ್ತಿನ ಎನ್ನಡೆ ಕಾರಣ ಧನಿಯಾದ ಬತ್ತಿನ ಎನ್ನಡೆ ಕಾರಣ ಸ್ವಾಮಿ ಬರೋಡನ್ನ ನೀರು ಬರ್ಪಿನಾರತ್ತ ಅನಿರೀಕ್ಷಿತವಾದ ವೈದ್ಯರ ನಮೋ ನಮಃ ಬತ್ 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 ಅದೇನೆ
ಬೋಡಾಯನ ಗೌರವಡರೆ ಸತ್ಕಾರ ಧರ್ಮ ಪ್ರಕಾರವಾದ ಊರ ಬಾರಿ ಪೊರ್ಲುಡು ಮಂತೆರಿಗೆ ಸ್ವಾಮಿ ಒಂದು ವೇಳೆ ಏನನ್ನೇ ಬರಿಯರ ಬಂತಾಡಿ ಯಾನಾದ ಬೈದು ಬೆತ್ತ ದಾಯಗೀರ್ ಬರಿಯರ పోయారు దాదా ఉడుతుండేనడ అని పన్నగ ತಿಳ್ತೊಂದುಲ್ಲರು ಒಂಜಿ ಕಡಿಟ್ಟು ಮನಸ್ಸುಡು ಬೇನೆಲ್ಲ ಉಂಡು ಆ ಪ್ರಕಾರವಾದ ಬರೋಡಾಂಡು ನಮ್ಮ ಕೆಲಸ ಹೊಡೆದ ನಮ್ಮನೆ ಕೂಡಲ್ಲ ಐಕೆ ಬೋಡಾದ ವಿಶ್ವಾಮಿತ್ರ ಮುನಿಕಲು ಬೈದರಿ ದಶರಥನ ಮಹಾರಾಜನ ಈ ಆಸ್ಥಾನಗೂ ಬಹಳ ಮಹದುದ್ದೇಶವನ್ನು ದಿವೊಂದು ಬೈದಿನ ಹಿಡಿದಾರ ಮಾತ ಸತ್ಕಾರ ಬೋಡಿತ್ತಿನ ಮಾತ ವ್ಯವಸ್ಥೆ ಮತ ಆಂಡು ರಾಜಧರ್ಮ ಪ್ರಕಾರವಾದರಿನ ಆ ರೀತಿಯಲ್ಲಿ ಗೌರವಿಸೋಡ ಆ ರೀತಿಯ ಗೌರವ ಪೂರ ಕೊರ್ದಾಯನದ ಬಕ್ಕ ಸ್ವಾಮಿ ಬತ್ತಿನ ಕಾರಣ ಎನ್ನಡದಾಲ ತಪ್ಪಾಂಡ ಸ್ವಾಮಿ ದಾದಂದು ಪನಡು ಪಣ್ಣಗ ತಪ್ಪುದಾಲಜ್ಜಿ ಮಾರಾಯ ಪೂರ ಬಾರಿ ಸಂತೋಷ ಆಂಡು ನಿನ್ನ ಸತ್ಕಾರುಗೆ ఆయన ಮೆಚ್ಚಿಯ ಆಂಡ ಬೈದಿನ ಉದ್ದೇಶ నేను పనోడాపుడు పనిలే స్వామి దాని ఆవిడేనడాన్ని పన్నగ ఓహో కేనిలగో దశరథ మహారాజ కేనిలగో దశరథ మహారాజ పేనెరు పనువే ఉడలు దయ్యత కేనిలగో దశరథ ಹಿರಿಯರ ಶಾಂತಿ ಸಂತೋಷ ಗಾತ್ರನಿ ಹಿರಿಯರ ಶಾಂತಿ ಸಂತೋಷ ಗಾತ್ರನಿ ಗೆರೆತಿನ ಮಲ್ಲಂಜಿಯಾಗದ ನಡುಟು ಗೆರೆತಿನ ಮಲ್ಲಂಜಿಯಾಗದ ನಡುಟು ರಕ್ಕಸರ ಕಾಟ ತಡೆ ಪೆರಗಾದು ರಕ್ಕಸರ ಕಾಟ ತಡೆ ಪೆರಗಾದು ಕಡಪುಡು ನಿನ್ನ ಮಗೆ ಶ್ರೀರಾಮನು ಕಡಪುಡು ನಿನ್ನ ಮಗೆ ಶ್ರೀರಾಮನು ಒರಿಪುಲ ಲೋಕದ ಎಡ್ಡೆಪುರು ಒರಿಪುಲ ಲೋಕದ ಎಡ್ಡೆಪುರು ಲೋಕದ ಎಡ್ಡೆಪುನು ಒರಿಪೊಡುನ್ನಾಂಡ భారీ మల్ల తొందరటి బూడిదానేం పండ కెరియర్ శాంతి విశేషమైన చిత్తన సంతోష సుఖకోస్కర అది భారీ మల్లొంజಿ ಯಜ್ಞ ಯಾಗ ಮಲ್ತೊಂದುಲ್ಲೇನು ಮಲ್ಲೊಂಜಿ ಯಾಗದ ಈ ನಡುಟು ರಕ್ಕಸರ ಕಾಟ ತಡೆ ಪೆರೆಗಾದು ರಕ್ಕಸರನ ಕಾಟ ಏತ ಜನ ದುಷ್ಟರ್ನಗಳು ಮಾತ ಬತ್ತದೈಕು ಉಪದ್ರ ಕೊರೊಂದು ಯಜ್ಞ ಸಂಪೂರ್ಣ ಒಂದು ಲೆಕ್ಕ ಎಂಕು ತೊಂದರೆ ಮಲ್ತೊಂದುಲ್ಲ ರಾಜ ಐಕೆ ಬೋಡಾದು ಸ್ವಾಮಿ ಐಕೆ ಎರಡದಾದವಡು ಅಂತ ಕೇಳೋದು ಐಕೆ ಒಕ್ಕಡೆ ಬೈದು ಜಾನಿಡಿ ದಶರಥ ಕಡಪುಡು ನಿನ್ನ ಮಗೆ ಶ್ರೀರಾಮನು ನಿನ್ನ ಮಗೆ ಇಲ್ಲೇ ಸಭೆಟ್ಟು ಅಂಚಾದು ಶ್ರೀರಾಮನ ಕಡಪಡದು ಕೊರಡು ರಕ್ಕಸರ ಕಾಟ ಪೋಡುಂದಾಂಡ ಅಗಲಿನ ಪೂರ ತರಿತದು ಇನಿ ಗತಿ ಕಾಣಿಸೋಡುಂದಾಂಡ ಎನ್ನ ಯಜ್ಞ ರಕ್ಷಣೆ ಆಡುಂದಾಂಡ ಒರಿಪುಲ ಲೋಕದ ಎಡ್ಡೆಪುನು ಕಡಪುಡು ನಿನ್ನ ಮಗೆ ಶ್ರೀರಾಮನು ನಿನ್ನ ಮಗೆ ಶ್ರೀರಾಮನ ಕಡಪುಡು ಸ್ವಾಮಿ ದಾದ ಪಣೊಂದುಲ್ಲಾರಿ ಮುನಿ ಪಂಡಿನುತ್ತರದ ಕೆಡಿನಾಂಟಿಡೆ ಸ್ವಾಮಿ ಈರ್ ಕೇಳಿಂದಾಗ ಮುನಿ ಪಂಡಿನುತ್ತರದ ಕೆಡಿನಾಂಟಿಡು ಜೀವ ಬೆಗರುಡು ಉಡಲಿಡು ದುಃಖದಿಂಜಿಡು ದುಃಖದಿಂಜಿಡು ಸ್ವಾಮಿ ಆ ರಕ್ಕಸರಡ ಹೋರಾಟ ಮಾಡ್ತದೆ ಅಗರನ್ ತರಿಪೆರೆ ಎನ್ನ ಮಗೆ ರಾಮಚಂದ್ರನ್ ಬರೋಡೊಂದು ಕೇಳೊಂದಿಲ್ಲ ರೀ ಸ್ವಾಮಿ ಬೊಡ್ಚಿ ಸ್ವಾಮಿ ಬೋಡೋಣ ಯಾನೇ ಬರ್ಪೆ ಎಂದು ಬಂದಾಗ ತೀಲ್ತೊಂದುಲ್ಲೇರು ಒಂಜಿ ವೇಳೆ ನಿಕ್ಕ ರಾಮನ ಒರಿಯನ ಕಡಪಟ್ರೆ ಗಾಯಜಿಂದಾಂಡ ఆయన ఒట్టు బొక్కరుల్లెత్త ఆయనల అయలు అంతే షూరే మళ్ళీ లక్ష్మణన్ల కడపడదు కొరలా అందమండరికి ఆ తావనగా పొడిచి స్వామి ఎన్న జోకుల గీరి వేరగిల ఆ సామర్థ్య
ಮಲ್ಲಿಗೆದ ಮೂಕೆಡೆ ಕರ್ಗಲ್ಲು ನೋಂಪುವೆರ ಮಲ್ಲಿಗೆದ ಮೂಕೆಡೆ ಕರ್ಗಲ್ಲನು ನೋಂಪುವೆರ పొడి జవనెరు ఎన్న జోకులు పొడి జవనెరు ఎన్న జోకులు 14 ವರ್ಷ ಕಳೆದು ಮುಲೆವುನ 14 ವರ್ಷ ಕಳೆದು ಬುಲೆವುನ పొడి ಜೋಕುಲು 14 ವರ್ಷದ ಈ ಆ ಪುನಃ ಪುನಃ ಚೆಂಪಿನ ಚಿತ್ತನ ಖಂಡಿತವಾದಲ್ಲ ರಕ್ಕಸರ್ನಗಲ್ದ ಆ ದುಷ್ಟರ್ನಗಲ್ದ ಹೋರಾಟ ಮಲ್ತದು ಇರ್ನ ಯಜ್ಞ ರಕ್ಷಣೆ ಮಲ್ಪದ ಅಕಲ್ದ ಆ ಒಂದು ಸ್ವಾಮಿ ಸಾಧ್ಯಜ್ಜ ಒಂಜಿ ಬುಡ್ದು ಬೇತದಾಲಕ್ಕೆ ಎಲ್ಲೇನು ಪನ್ನಗ ಅಂಚಿಂಚಿ ಕಣ್ಣಾಡವೇರಿಗೆ ಏರು ಆ ವಿಶ್ವಾಮಿತ್ರ ಮುನಿಕುಲು ಸಭಿಟುಲ್ಲೇರು 29 ಜನ ಮುನಿಶ್ರೇಷ್ಠರ್ನಗಲ್ನ ಇಟ್ಟು ಬಕ್ಕೋರಿ ಮೇರೆಗೆ ಸರಿಸಮಾನಾಯನ ಚಿತ್ತನ ವಶಿಷ್ಠ ಮುನಿಲ ಒಂಜಿ ಬಜೆಟ್ಗಳು ಒಂದೇರು ಆರೆಗಿಂಚ ಕಣ್ಣು ಸಣ್ಣ ಮಲ್ಪನಗ ಆರೆಗೆ ಅರ್ಥ ಒಂದುಂಡು ತರೆ ಆಡ ಒಂದುಲ್ಲರಿಗೆ ಅಹಂ ವೇಗ್ಮಿ ಮಹಾತ್ಮ ರಾಮ ಸತ್ಯ ಪರಾಕ್ರಮ ಅಹಂ ವೇಗ್ಮಿ ಮಹಾತ್ಮ ರಾಮ ಸತ್ಯ ಪರಾಕ್ರಮ ವಶಿಷ್ಠಾದಿ ಮಹಾತೇಜ ಏಚೇನ ತಪಶಿಷ್ಠಿತಾಃ ಅಂಚಿತ್ತಿನ ವಶಿಷ್ಠ ಮುನಿಗಳು ಅರೆಗೆ ತೆರೆದು ನಾನು ಯಾನ್ ಪಂಡ ದಾದನ ಆವಿಂಬಾಗ ದಾದನ ತೆರೆಯೊಂಬೆರು ಪಂಡದು ಆರು ಮೆಲ್ಲ ವಶಿಷ್ಠ ಮುನಿ ಕೈತಲ್ ತೋಂದುಳ್ಳರಿಗೆ ಅಪಗ ವಶಿಷ್ಠ ಮುನಿಕುಲು ನಿಜವಾಯಿನ ಚಿತ್ತನ ಭಗವತ್ ಸಂಕಲ್ಪ ಪ್ರಕಾರ ಅರ್ಥಪೂರ್ಣವಾದೆ ವಿಶ್ವಾಮಿತ್ರ ಮುನಿಕುಲು ಇಡೆಗೆ ಬೈದೆ ರಾಮ ಏರನ್ನು ತೆರಿಯಂದೆ ದಶರಥ ಮಹಾರಾಜ ದಾದನ ಪಾತೆರಂದುಳ್ಳಿ ಎನ್ನ ಜೋಕ್ಲಿಯನ್ನು ಕಡಪಡುಕೊಂಡ ಸಾಧ್ಯ ಜಿಯಾಗಂಡ ಶಕ್ತಿ ಇಜ್ಜಿಂದ ಅಪಗಾಂಡ ಸಭೆಟ್ಟು ಲಕ್ಕದುತ್ತಿಯರಿಗೆ ಏರು ವಶಿಷ್ಠ ಮುನಿಕಳು ಪನೊಂದುಲ್ಲರು ಮರುಳು ನಿಕ್ಕರ ಸೈಕೇನ್ ಮರುಳು ನಿಕ್ಕರ ಸೈಕೇನ್ ಸಿರಿ ನಾರಾಯಣ ದೇವರನ ಅವತಾರಡೋ ಏರು ರಾಮೆ ರಾಮಚಂದ್ರನೊಟ್ಟಿಗೆ ಮೂಲು ನಿಕ್ಕು ದಶರಥಗೆ ಜನ್ಮಗ ಬೈದಿನ ಏರನ್ನು ಗೊತ್ತುಂಡ ಮರಳು ನಿಕ್ಕರ ಸೈಕೇನ್ ಸಿರಿ ನಾರಾಯಣ ದೇವರ ಅವತಾರನು ಬೈದಿನ ರಾಮೆ ನಿಕ್ಕು ಮಗೆನ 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 ರಾಮೆ ನಿಕ್ಕು ಮಗೆನ ಅವತಾರಕ್ಕೆ ಬೈದಿನ ಚಿತ್ತನ ಸಿರಿ ನಾರಾಯಣ ದೇವರ ಅವಿನ ತೆರಿಯಂಡೈ ಶ್ರೀರಾಮಡ ಆ ಒಂಜಿ ರಕ್ಕಸರ್ನ ಹೋರಾಟ ಸಾಧ್ಯಜ್ಜಿಂದು ಪನೊಂದುಲ್ಲಾರು ಅಂಚಾದು ಅಂಚತ್ತು ದಶರಥ ಮಹಾರಾಜ ವಿಶ್ವಾಮಿತ್ರ ಮುನಿಕುಲು ಬೈದಿನ ಸತ್ಯ ವಿಚಾರ ಹಿಡಿದವರ ದುಷ್ಟರ್ನ ಸಂಹಾರಲ ಎಟ್ಟಾಪು ಶಿಷ್ಟರ್ನ ಪರಿಪಾಲನೆ ಆವಡು ಯಜ್ಞ ರಕ್ಷಣೆ ಆವಡು ಒಂದು ಮಾತ ಎಡ್ಡಪ್ಪು ಬೋಡಾದ ಬೈದಿನ ಚಿತ್ತನ ಸಂಕಲ್ಪ ಪ್ರಕಾರ ವಿಶ್ವಾಮಿತ್ರ ಮುನಿಕುಲು ನೊಟ್ಟುಗು ನಿನ್ನಮಗೆ ರಾಮಚಂದ್ರನ್ಲ ಬೋಡಾಂಡ ಲಕ್ಷ್ಮಣಂಡು ಕಡಪುಡುದು ಕೊರಡು ಎಟ್ಟದಾಲ ನಿಕ್ಕು ತೊಂದರೆ ಒಂದು ರಾಮೇ ಶ್ರೀ ನಾರಾಯಣಿಯಾದ ನಿನ್ನಡ ಜನ್ಮಕ್ಕೆ ಬೈದ ಅಂಚಾದು ಅವು ತೆರೆದಿ ಕಡಪುಡೋಡು ಆಶೀರ್ವಾದ ಮಲ್ತದ ಪನ್ನಗ ಓ ತೆರಿದಿ ನಗಲ್ ಹಿರಿಯರ್ ನಗಲ್ ಪನ್ನಗದಾದ ಆ ಒಡತೆ ಅಂಚಾದು ಸ್ವಾಮಿ ಒಂಜಲಾಯಂಕ ತೆರಿಯಂದಯಾನುಪ ತೆರೆದಿ ಪೆರೆಯೋ ಎನ್ನ ತಪ್ಪಾನ ಕ್ಷಮೆ ಕೊರಡು ಆ ಬಂದದು ರಾಮ ಲಕ್ಷ್ಮಣ ಆಶೀರ್ವಾದ ಮಲ್ತದ ವಿಶ್ವಾಮಿತ್ರ ಮುನಿಕಳನ್ನು ಒಟ್ಟಿಗೂ ಕಡಪಡು ಕೊಡ್ತೆಗೆ ದಶರಥ ಮಹಾರಾಜೆ ಅಂಚ ಆ ರಾಮಚಂದ್ರನ್ಲ ಒಟ್ಟುಗು ಲಕ್ಷ್ಮಣೆಲ್ಲ ಉಲ್ಲೆ ಒಟ್ಟು ಲತಂದು ಹೋದಿಲ್ಲ ನೇರವಾದ ಸುರೂಟು ಯಜ್ಞ ರಕ್ಷಣೆ ಅವಡು 5 ಪಕ್ಕ ದಾದ ಮಾತ ಹಾಕೊಂಡ ಸಿರಿ ನಾರಾಯಣೆ ದೇವೇರು ಅರಡ ಇಂಚಿನ ಮಾತ ಆವಡ ಅದನ್ನ ದಿವ್ಯ ದೃಷ್ಟಿ ಜ್ಞಾನ ದೃಷ್ಟಿಗೆ ಆ ವಿಶ್ವಾಮಿತ್ರ ಮುನಿಕಲೆ ಗೊತ್ತುಂಡು ಆ ಪ್ರಕಾರವಾದ ಅವು ನಡತೊಂದೇ ಪೋಪಿಲಕ್ಕನೆ ವಿಚಾರಡು ಪೋವನಗ ಸರಯೋ ತುದಿತ ಸುದಿತ ಆ ಬದಿಟು ಒಂತೆ ನಡತ ತಾಕ ಸಾಕಾಪುಜೆ ಎರೆಗಾಲಲ್ಲ ಅಥವಾ ಬಲಿತದ್ದೆಲ್ಲ ಸಾಕಾವು ನಡತದೆಲ್ಲ ಸಾಕಾವು ಬಾಜಲುಡ್ಲ ಸಾಕಾವು ಅಸರಾವು ಇಂಚಿನ ಮಾತ ರಾಮನ ಪ್ರತಿ ಒಂಜಿ ವಿಚಾರಲ ಆಯನ ಅವತಾರದ ಈ ಅವಧಿಡು ಯಕಶ್ಚಿತ್ ಮಾನವ ಸ್ವರೂಪದ ಒಂಜಿ ರೀತಿದ ಮಾತ
ಕೊರತೆ ಎಲ್ಲ ತೋಜು ಲೆಕ್ಕತ್ತಿನೇ ఆయన ఆదర్శను తోజు ಒಂದು ಬೈದಿನೇ ಅಂಚಿತ್ತಿನ ಅವತಾರ ఆయన ಅಂಚಾತ್ ಆ ವಿಶ್ವಾಮಿತ್ರ ಮುನಿಕಲೊಟ್ಟು ಪೋಣುನ್ನಾಡಲ ಸರಯೂಸುದತ ಈ ಬದಿಟ್ ವಿಶ್ರಾಂತಿಗೋಸ್ಕರವಾದ ಪಂತೆ ಬಚ್ಚಲಿಗೆ ಪೆರೆ ಬೋಡಾದು ಒಂಜಿ ಕಡಿಟ್ ಅಗಲು ಕೊಲ್ಲುದೇರಿಗೆ ವಿಶ್ವಾಮಿತ್ರ ಮುನಿಕಲು ರಾಮದೇವರು ಅಂಚಿನೆ ಲಕ್ಷ್ಮಣದೇವರು ಕೊಲ್ಲಿದನಲ್ಪ ನಿಜವಾದಲ ಅಗಲ ಅವಡಾಪಿನ ಕೆಲಸ ಮಸ್ತುಂಡು ಅಕಲಿಗೆ ಬೋಡುತ್ತಿನ ಧೈರ್ಯನೇ ಅಂದಿಂಜವಳು ಬೋರುತ್ತಿನ ಶಕ್ತಿನೇ ಅನ್ಕೊರೋಡು ಪಂಡದು ಬಲ ಅತಿ ಬಲಾನ್ ಬಂಪಿನಂಚಿತ್ತಿನ ವಿಶೇಷವಾಯಿನಂಚಿನ ಮಂತ್ರಬೋಧನೆ ಆ ಜಾಗೆಡು ವಿಶ್ರಾಂತಿಯ ಸಂದರ್ಭಡು ಕೊರಿಯರಿಗೆ ಪಂಡ ಏರೆಗ್ಲಂಚೆನೆ ಬಡವು ಅವರ ಬಲ್ಲಿ ಅಪಕ್ಕೆ ಕೆಲಸ ಮಸ್ತಾಪುಣು ಯೋಧರ್ನಗಲ್ಲಂಚೆನೆ ಅಕಲ್ನವಲ್ಲ ಆ ಶಕ್ತಿ ಅಂಚೆಪ್ಪಡು ಸ್ಟೆಮಿನಾ ಅಂದ್ ಬಂದ್ಬೇರೆ ಆ ಒಂದು ಶಕ್ತಿ ಅಂಚೆ ಇತ್ತನವ ಆ ಶಕ್ತಿ ಬರ್ಪಿನಂಚೆ ಇತ್ತನ ಸುರೂಟೆ ತಯಾರಾವಡು ಮತ್ತ ಐಕೆ ಬೋಡಾದು ನಿದ್ರೆ ಬುಡ್ದುಲ ಕೆಲಸ ಮಲ್ಪಲಕ್ಕಾವ ಬಡವು ಇಜ್ಜಂದಲ ಕೆಲಸ ಬಡವು ಇತ್ತನಲ ಆ ವಿಶೇಷವಾದ ಬಡವು ಆಹಾರ ತಿಕ್ಕಮುಟ್ಟ ಆ ಕೆಲಸ ಮಲ್ಪಲಕ್ಕತ್ತಿನಲ ಕೆಲಸ ಆವಡು ಅಂಚಿತ್ತಿನ ಪ್ರತಿ ಒಂಜಿ ವಿಶೇಷವಾಯಿನಂಚಿತ್ತಿನ ಶಕ್ತಿ ದಿಂಜುನಂಚಿತ್ತಿನ ಆ ಬಲ ಅತಿ ಬಲ ಪಂಪಿನಂಚಿತ್ತಿನ ಮಂತ್ರಬೋಧನೆಯ ಮಲ್ಪುವರಿಗೆ ಮಾತಾಡಿತಿಡ್ಲ ಅಗಲಿಗೆ ಶಕ್ತಿ ದಿಂಜಾಡು ಎಡ್ಡೆ ಕೆಲಸ ಮಾತಾಡಿತಿಡ್ಲ ಅಗಲ ಮೂಲಕ ಆವಾಡು ಪಂಪಿನ ದೃಷ್ಟಿಡ್ಲ ವಿಶ್ವಾಮಿತ್ರ ಮುನಿಕರು ರಾಮದೇವರಿಗೆ ಈ ಬೋಧನೆ ಆತನು ಅಲ್ಲಿ ತಿಳಿದು ಬಿದಾಡುವರಿಗೆ ಬಿದಾಡ್ದು ದೂರೊಡು ತೂಂದುಲ್ಲರು ಸಾದಿಡು ತೂಂದು ಪನಗ ದಾದನ ಗೊತ್ತಿಜ್ಜಿ ಕಲುಷ ಕಾಂತಾರದ ಈ ಭಾಗಡು ಉಂಜಿ ಬುಲೆದು ಉಂತುದಲು ಸಾವಿರ ಆನದ ಬಲದಿಂಜಿನ ಆಲಕ್ಕಶಿಲ ಬುಲೆದು ಉಂತುದಲು ಸಾವಿರ ಆನದ ಬಲದಿಂಜಿನ ಆಲಕ್ಕಶಿಲ ಕಾಡ ಕಪ್ಪುಡು ಮೆರೆ ಒಂದಿಪ್ಪುನ ಮೂಡಿ ಮಾಯದ ತಾಟಗಿಲ ಮೂಡಿ ಮಾಯದ ತಾಟಗಿಲ ಈ ಮೂಡಿ ಮಾಯದ ತಾಟಕಿನ ದೂರ ತೋಜವೆ ಭಾರೀ ಮಲ್ಲ ಅಲ್ಲ ಬಾಹು ಅಲ್ಲ ಬಲ ಅಲ್ಲ ದೇಹ ಎಂಚಿತ್ತಿನ ಭೀಕರವಾಯಿನ ರಕ್ಕಸಿ ಬಂದ ಎದುರು ದೂರಡು ಬರ್ಪಿನ ತೋಜುಡು ಮೊಲೆಗೊಂಜಿ ಗತಿ ಕಾಣಿಸೊಡುನ್ನಾಂಡ ಈ ದುಷ್ಟ ಸಂಹಾರ ಆರಂಭೋಡು ಆವಡುನ್ನಾಂಡಿತ್ತ ಈ ಶ್ರೀರಾಮದೇವರೆಡನೆ ಆವಡು ಬಂಪಿನ ಸಂಕಲ್ಪಗೋಸ್ಕರನೇ ಅವು ತೂಜಿದು ಬೈದೋಳ ಅದನ್ನು ಗೊತ್ತಿತ್ತು ಅಂಚಿಪ್ಪುನ ಸಂದರ್ಭಡು ಆಹಾ ರಾಮದೇವರಿಗೆ ಸೂಚನೆ ಮಂದಿರಿಗೆ ವಿಶ್ವಾಮಿತ್ರ ಮುನಿಕುಲು ಪರಂದುಪ್ಪುನಂಚಿತ್ತಿನ ಋಷಿ ಮುನಿಕುಲೆಗೆ ಭಾರಿ ಉಪದ್ರ ಕೊರ್ಪಿನ ಇಟ್ಟ ಆಲ್ಲವರ್ತಿ ಅಂಚಾದ ಅಂಚಿತ್ತಿನ ತಾಟಕಿನ ದೂರಡ ಬರಂದುಳ್ಳಳು ಅಲನ ಶಕ್ತಿ ನಿಕ್ಕು ಗೊತ್ತಿಜ್ಜಿ ಅಂಚಾದು ಈ ಐಕ್ ಸರಿ ಸರಕ್ಷಾಟಿ ಆಯ್ನೆ ರಾಮ ತಡಮಲ್ಪಡನ್ ಪಣ್ಣಗ ರಾಮೆ ಒಂಚೂರು ಪಿರಾಂಡೊಂದುಲ್ಲೆಗೆ ಪುನ್ನಾಲತ್ತೆ ಗುರುಕುಲ ಎದುರು ಬರ್ಪಿನಾಲು ಪುನ್ನಾಲತ್ತೆ ಗುರುಕುಲ ಆಲು ಪೊನ್ನು ಎನ್ನಿನಂಚ ತಜಪುನ ನಂಕು ಸಮನ ಎನ್ನಿನಂಚ ತಜಪುನು ನಂಕು ಸಮನ ಪಣ್ಣೊಂದು ತೆಲಿಪೆರ ದೇವರ ಕೂಟೊಡು ಪಣ್ಣೊಂದು ತೆಲಿಪೆರ ದೇವರ ಕೂಟೊಡು ಪುನ್ನಾಲತ್ತೆ ಗುರುಕುಲ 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 ಬರ್ಪಿನಾಲು ತಾಟಕಿ ಪಣ್ಪರು ಅಂಚ ಮಾತ ಅಂದಳು ದುಷ್ಟೇನ್ ಪಣ್ಪರು ಅಂಡ್ ಅಲ್ಲಿ ಪೊಣ್ಣಾಲತ್ತೆ ಸ್ವಾಮಿ ಆ ಪೊಣ್ಣುಲೇನೇನು ಈ ರೀತಿ ತಜತ್ತುನ ಎಲ್ಲ ಎಂಕಲ್ನ ದೇವರನ್ನ ಕೂಟೋಡಿ ಎಂಕಲೆ ದಾದ ಬಣ್ಣವೇರು ಎಂಕಲ್ ಮಲ್ತಿನ ಸರಿಯಾವ ಅಂತ ಪಣ್ಣಗ ಒತ್ತಿಜಿನಿಕ್ಕೆ ರಾಮ ಅಂದ ಭಗವತ್ ಸಂಕಲ್ಪ ಪ್ರಕಾರ ಎನ್ನ ಒಟ್ಟಿಗೆ ಬೈದ ಇದೆ ಯಜ್ಞ ರಕ್ಷಣೆ ಆವಡು ಪಂಡದು ನಿನ್ನ ಅಮ್ಮೆರಡೆ ಯಾನ ಅಪ್ಪಣೆ ಪಡತು ನಿಗ ನಿನ್ನ ಪಡ್ತಂಬೈದ ಶ್ರೀಮನ್ನಾರಾಯಣೆ ಈ ಅಂಚಾದ ಸರ್ವಶಕ್ತಿನ ಹೊಂದಿನಂಚಿತ್ತಿನ ಈ ಬೋಡುತ್ತಿನಾತಿ ಇತ್ತ ದುಷ್ಟಬುದ್ಧಿನ ತೋಜಾದಿ ಎಂಕಲೆಗೆ ಬೋಡಾಯನಾತು ಉಪದ್ರೆ ಕೊಟ್ಟನಂಚಿತ್ತನ ರಕ್ಕಸ ಕೂಟವು ತಡಮಲ್ಪಡ ಬುಡುಬಾಣ ಪಂಪುನೇ ತಡ ಓಹೋ ಗುರುಕುಲ್ನ ಅಪ್ಪಣ ಆಯ್ಬಕ್ಕ ನನಯಾನು ಐಕ್ ಪ್ರಶ್ನೆ ಮಲ್ತುಕೊಂಡ ಆಜಿ ಪಂಪಿನಂಚಿತ್ತನ ಈ ನಾರಾಯಣ ದೇವನ್ನ ರಾಮೇ ಬುದ್ಧಿ ಈ ವಿಶೇಷವಾಯಿನಂಚಿತ್ತನ ಈ ಪೊರ್ತುಡು ನನ ಯಾನು ತಡಮಲ್ಪಂದ ಈ ಒಂಜಿ ಕೆಲಸಡು ದುಂಬಾವಳು ಬಂಪಿನ ದೃಷ್ಟಿಡು ಬುಳೆದು ಉಂಚುದಳು ಸಾವಿರ ಆನದ ಬಲದಿಂಚಿನ ಆ ರಕ್ಕಸಿಲ ಬುಳೆದು ಉಂಚುದಳು ಸಾವಿರ ಆನದ ಬಲದಿಂಚಿನ ಆ ರಕ್ಕಸಿಲ ಕಾಡ ಕಪ್ಪುಡು ಮೆರೆ ಒಂದಿಪ್ಪಿನ
ದತ್ ದಕ್ಕೆ ರಾಮೆ ದರ್ತ್ ದಕ್ಕೆ ರಾಮೆ ಗುರುಕುಲ್ನ ಪಾತೆರಗು ಗಂಡ ನಾನು ದುಂಬುಗದಾದ ಅಂದ್ ಮಣ್ಣಗ ಸುರುಕಾದೆ ಉಪದ್ರ ಕೊರಂದಿತ್ತೇನೆ ಬೇತೆ ಇರ್ಲತ್ತು ಭಾರೀ ಶಕ್ತಿದ ರಕ್ಕಸರ್ನಗಲಿಯರು ಸುಬಾಹು ಮಾರೀಚ ಇಂಚಿತ್ತಿನ ರಕ್ಕಸರ್ನಗಲಿ ಬರವು ಏರು ಇಂದೇ ತಾಟಕಿನ ಜೋಕುಲು ಆ ತಾಟಕಿನ ಕೆರಿ ನಡೆದ ಬೊಕ್ಕಲ ಗರ್ವ ಬರ್ಪು ಜಗಲೆಗೆ ಜೋಕುಲೆಗೆ ಅಂಚಾದು ಅಗಲ್ನ ಉಪದ್ರ ಈ ಯಜ್ಞಗೂ ಭಾರಿ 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 ಆ ಒಂದು ಪನಗ ತಳಮಲ್ತಂದ ಆ ಯಜ್ಞದ ಬರಿಕಲು ತಂದು ಪೋಂದಿಲ್ಲರಿಗೆ ರಾಮ ಸುಬಾಹು ಮಾರೀಚೆ ಪಂಪಿನ ಚಿತ್ತನ ರಕ್ಕಸರ್ನಗಲು ಬೊಕ್ಕಲ ಆತು ಕೂಡ ಇಂಕಲೆ ತೊಂದರೆ ಕೊರೊಂದುಲ್ಲೇರು ಒಂಜಿ ಕೆಲಸ ಆಂಡ ತಾಟಕಿನ ಮುಗಿತಾಡ ಆತೆ ಅತ್ತು ಅವಡಾಯನ ಕೆಲಸ ಭಾರಿ ಮಲ್ಲವಿತ್ತೆ ಆ ರಕ್ತಶರ್ನಗಲಿನ ಹೋರಾಟೋಡು ಈ ರಾಜಾಂಡ ಮಲ್ತದೆ ಯಜ್ಞ ರಕ್ಷಣೆ ಮಲ್ಪೊಡು ಪಣ್ಣಗ ಓ ಅವಗಂಡ ಬಾಣ ಒಂಜೆಡು ಸುಬಾಹು ಪಂಪಿನ ರಕ್ಕಸನ್ ಮರ್ದನ ಮಲ್ತು ಬಿಡ್ತೆಗೆ ರಾಮಗೆ ಫಲ ಒಂಜೆ ಬಾಣ ಒಂಜಿ ತತ್ತನತ್ತ ಕುಡೊಂಜಿ ಬಿಟ್ಟು ಪೆಂದಿಟ್ಟಿಗೆ ಅಪ್ಪಲ ಒಂಜೇ ಬಾಣೋಡು ಕೆಲಸ ಅವಳಾಯನ ನಮ್ಮ ಊರುಡು ಲಂಚನೆ ಕೆಲವು ವೈದ್ಯರು ಪಂಡಿತರು ಮತ ಒಂಜೇ ಗುಳಿಗೆಡು ಸೀಕು ಗುಣಾಪುಂಡ ಐಕೊಂಜಿ ವಾಡಿಕೆಡು ಅರ್ಣ ಮರ್ದು ರಾಮಬಾಣ ಅಂದ್ ಪಂಪಿನ ಐಕೆ ನಿಗಲ ಅಡೆ ಪೋಪರ ಪೋಪುಂಡ ಪೋಯ್ಲೆ ಅರ್ಣ ಮರ್ದು ರಾಮಬಾಣ ಈ ಕಾಯಿಲೆಗೆ ಪಂಪಿನ ಐಕೆಗೆ ಪಂಡ ಒಂಜೇ ಬಾಣೋಡು ಕಾಯಿಲೆ ವಾಸಿ ಐಕು ಬೋಡಾದು ಬಾಣ ಒಂದರಿಂದ ಸುಬಾಹುವನ್ನು ಮರ್ದಾನ ಸುಬಾಹುನು ಕೆರಿ ಮಾರೀಚನು ಕೆರ್ಜಿಗೆ ಆಯನು ಸಮುದ್ರದ ಮಧ್ಯಗೂ ದಕ್ಕದ ಬುಡಿಯಗೆ ಶಿಕ್ಷೆ ಕೊರ್ಪಿನಲ್ಲೇ ಬೇಡ ದಯಗಿಂಚ ಪಂಡ ರಾಮದೇವರನ್ನ ಕೊಡೊಂಜ ಆದರ್ಶವನ್ನು ನಮ್ಮ ನೋಡಿಂಚ ಪಂಡ ರಾಮದೇವರು ದುಷ್ಟರ್ನಗಲೇನು ವಾರೀತಿರಿ ಸಂಹಾರ ಮಲ್ಪೇನ ಅಂಚನೆ ಭಕ್ತರ್ನಗಲೇನು ಶಿಷ್ಟರ್ನಗಲ ರಕ್ಷಣೆ ಮಲ್ಪು ಭಕ್ತರ್ನಗಲೆ ವಾರೀತಿರಿ ಪಂಡ ಭಕ್ತರ್ನ ವೇಷಡು ಬರ್ಪಿನಗಲೆಲ್ಲ ಇವಂತೆ ತುಪ್ಪೆಗೆ ನಿಜವಾದಲ್ಲ ಪಂಡ ಭಕ್ತರ ವೇಷೋಡು ಬತ್ತಿನ ಬಂಡ ಸನ್ಯಾಸ ವೇಷೋಡು ಮಾರೀಚ ಬಂತಿನೇ ರಕ್ಕಸೆ ಯುದ್ಧೋಬೈದೆಗೆ ಅಂಚ ಅದು ಸುಬಾಹುನು ಕೆರಣ ನಾಡಲ್ಲ ಮಾರೀಚ ಆ ಸನ್ಯಾಸಿ ರೂಪೋಡು ಬತ್ತಿನೇ ಹಿಡ್ದಾವರ ಆಯಾಗ ನನ್ನ ಯಾನ ಆಯ ಒಂಜಿ ಎಡ್ಡೆ ಹಿಂದೆಟ್ಟು ರೂಪೋಡು ಬೈದೆತ್ತ ಅಪಗಂಡ ಆಯಾಗ ಏನು ಕೆರಿಯರೆ ಬಲ್ಲಿ ಆಯಾಗ ಶಿಕ್ಷೆ ಕೊರೋಡು ಪಣಿಪಿನ ದೃಷ್ಟಿಡು ಸಮುದ್ರ ಮಧ್ಯಗೂ ದಕ್ಕದು ಬಿಡ್ತೈತೆ ಆಡೆಗೂ ಯಜ್ಞ ರಕ್ಷಣದ ಸಾಧಾರಣ ಮಟ್ಟದ ಭಾರಿ ಎಡ್ಡೆ ಕೆಲಸನು ಆ ರಾಮದೇವರು ಶ್ರೀಮನ್ನಾರಾಯಣೆ ಆದು ಆ ಮುಗಿತು ಬಿಡ್ತಾರೆ ವಿಶ್ವಾಮಿತ್ರನ ಒಟ್ಟು ಬತ್ತಿನಾರು ಅಪಗಾಂಡನನ ದುಂಬು ಪೋಡು ಪಂಪಿನ ಚಿತ್ತನ ಈ ವಿಶೇಷವಾಯಿನ ಚಿತ್ತನ ಈ ಸಂದರ್ಭ ಪಂಡ ಅಯೋಧ್ಯೆಗಿಲ್ಲ ಒಂಜಿ ಗಡೇಟು ಬೊಕ್ಕರ ಮಕ್ಕಳು ವಿಶ್ವಾಮಿತ್ರನ ಒಟ್ಟಿಗೂ ಏರುಲ್ಲೇರು ಅಲ್ಪ ರಾಮಚಂದ್ರ ಲಕ್ಷ್ಮಣಿ ಮಾತುಲ್ಲೇರು ಆ ಪೊರ್ತು ಒಂಜಿ ಸುದ್ದಿ ವೈದ್ಯು ದಾದ ಪಂಡ ಮಿಥಿಲಾ ನಗರದ ಜನಕರಾಜನ ಮಗಳು ಸೀತಾದೇವಿಗೂ ಮದಿಮೆಗೆ ಕಲ್ಯಾಣ ಸ್ವಯಂವರ ಮದುವೆ ಅತ್ತೆ ಸ್ವಯಂವರ ಏರ್ಪಾಡು ಮಲ್ದಾರ ಮದುವೆ ಬಂಡ ಬೇತೆ ಸ್ವಯಂವರ ಬಂಡ ಬೇತೆ ಆ ಸ್ವಯಂವರದ ಮೂಲಕವಾದ ಮದುವೆ ಈ ರೀತಿಯ ಒಂಜಿ ಏರ್ಪಾಡಾತನು ಅಂಜ್ ಪಂಡದು ವಿಶೇಷವಾಯಿನ ಚಿತ್ತನ ಒಂಜಿ ವಾರ್ತೆ ಬತ್ತನು ಈ ವಾರ್ತೆ ಪ್ರಕಾರ ಭಗವತ್ ಸಂಕಲ್ಪ ಪ್ರಕಾರ ಈ ತೋರ್ತಾಯಿನ ಚಿತ್ತನ ತಾಟಕಿ ಹರಣ ಅವೇ ಪ್ರಕಾರವಾದ ಸುಬಾಹು ಮಾರೀಚ ಮರ್ದನ ಯಜ್ಞ ರಕ್ಷಣೆ ತುಂಬಿದ ಕೆಲಸ ಆ ಸೀತೆಯನ್ನು ಕಲ್ಯಾಣ ಚಿತ್ತನ ಉದ್ದೇಶಲ ಆ ವಿಶ್ವಾಮಿತ್ರ ಮುನಿಕಲಿಗೆ ರಾಮಚಂದ್ರನಲ್ಲಿ ತಂದುಂಡು ಈ ರೀತಿಯ ಸಂಕಲ್ಪ ಪ್ರಕಾರವಾದ ಬೈದನ ಮಗ ಸುದ್ದಿ ರಾಮದೇವರಿಗೆ ದಾಲ ಗೊತ್ತಿದ್ದೆವು ದಾದಕ್ಕಿ ಗುರುಕುಲ ಕೇಳುವೆಗೆ ಅಪ್ಪಗ ಗುರುಕುಲು ಪಣಂದುಲ್ಲೇರು ನಡಪುಗ ಮಗ ರಾಮ ಮಿತಿಲೆಗೆ ನಡಪುಗ ಮಗ ರಾಮ ಮಿತಿಲೆಗೆ ಪಡೆವೆರೆ ಸೀತೆನು ಮದಿಮೆದ ಪಂಪದು ಪಡೆವೆರೆ ಸೀತೆನು ಮದಿಮೆದ ಪಂಪದು ನಡಪುಗ ಮಗ ರಾಮ ಮಿತಿಲೆಗೆ ಜನಕ ರಾಜನ ಲೆಪ್ಪೋಲ ತೂನಗ ಜನಕ ರಾಜನ ಲೆಪ್ಪೋಲ ತೂನಗ ಮನಸ್ಸಿನ ವೈಕುಂಡು ಹೋಯುವಾಗ ಜನಕ ರಾಜನ ಲೆಪ್ಪೋಲ ತೂನಗ ಮನಸ್ಸಿನ ವೈಕುಂಡು ಹೋಯುವಾಗ ನಡಪುಗ ಮಗ ರಾಮ ನಡಪುಗ ಮಗ ರಾಮ ನಡಪುಗ ಮಗ ರಾಮ ರಾಮ ಹೋಯ್ ಪಡೆವೆನ ಸೀತನು ಮದಿಮೆದ ಪಂತನು ರಾಮ
ಪೋಯಿ ಮಗ ಈತ್ ಪನ್ನಗ ದಾದನ ಗುರುಕುಲ ಈತ್ ಕೆಲಸ ಆಯ್ ನಡೆದ ಬಗ್ಗೆ ಸೀದಾ ಅಯೋಧ್ಯೆ ಹೋಗ್ಕೊಂಡು ಯಾನು ಎನ್ನೊಂದಿತ್ತೆ ಈರು ಕೂಡ ಬಂಡವರ ಕೂಡ ಮಿಥಿಲಾನ ಗರುಡ ಅವು ಇಂಚ ಜನಕರಾಜನ ಮಗಳು ಸೀತಾದೇವಿಗೂ ಸಂವಹನ ಪಂಡದ ಏರ್ಪಾಡು ಮಲ್ತದಾಯ್ತು ವಾರ್ತೆ ಬೈದನು ಅಂಚ ಅಯೋಧ್ಯೆಗೆಲ್ಲ ಸುದ್ದಿ ಬೈದನು ಕೊಂಚ ವೇಳೆ ಪೋಪನಾಡ ಪೋಲೆ ಅಂತ ನನಗೆ ಗೊತ್ತಿದ್ದು ಅಂತೂ ಇಂತೂ ವಿಶ್ವಾಮಿತ್ರ ಮನಿಕಲ್ ಗುರುಕುಲ್ ಬಂಡಿಲ್ಲ ಊರಲ್ಲ ಆಯ್ಕೆ ಬೋಡಾದು ರಾಮ ನಡಪುಗ ಮಗ ರಾಮ ಮಿಥಿಲೆಗೆ ಒಂದು ಕೆಲಸ ಆಗ್ಬಿಟ್ಟು ನಡು ಹೇಗಾದ ಹೋಗಿ ಪಣ್ಣಗ ಸರಿ ಸರಿ ಆ ಮಿಥಿಲಾ ನಗರದ ಸಾಜಿ ಬತ್ತುವೆ ವಿಶ್ವಾಮಿತ್ರ ಮುನಿಕುಲು ರಾಮಚಂದ್ರ ಭಕ್ತನಗ ಪೋದು ಒಂತೆ ಪೋನಗ ಅಲ್ಪ ಒಂಜಿ ಬನ ತಿಕ್ಕೊಂಡಗಲೆಗೆ ಓಪಿನ ಸಾಜಿದ ವಾವಾನ ಮನದ ಪೂರ ಕಾಡಲ ತಿಕ್ಕೊಂಡು ಬನಲ ತಿಕ್ಕೊಂಡು ಅಂಚನೆ ಬೇತೆ ರೀತಿದ ಜಾಗೆಲ್ ಪೂರ ತಿಕ್ಕೊಂಡು ಆ ಗುರ್ತುಡು ಒಂಜಿ ಕಡೆಟ್ ಪಕ್ಕಿಲು ಪುಲಿ ತೊಂದಿಜ್ಜಿ ಮುರುಗಲು ನಲಿ ತೊಂದಿಜ್ಜಿ ಗಾಳಿ ಬೀಜೊಂದಿಜ್ಜಿ ಒಂಜಿ ಕಡೆಟ್ ಈ ರೀತಿದ ಪರಿಣಾಮ ಆಪಣಗಲೆ ಪಕ್ಕಿಲು ಪುಲಿ ತೊಂದಿಜ್ಜಿ ಮುರುಗೋಲು ನಲಿ ತೊಂದಿಜ್ಜಿ ಗಾಳಿ ಬೀಜೊಂದಿಜ್ಜಿ ದಾನಿ ಇಂಚಾವರೆ ದಾನಿ ಕಾರಣ ಪನ್ನಗ ಓಹೋ ಈ ರೀತಿ ಆವಡು ನನ್ನದು ಅದಾನ್ಲ ವಿಶೇಷವಾಗಿ ನನ್ನ ಚಿತ್ತನ ಒಂಜಿ ಮೂಲು ನಡತೊಂದುಂಡು ಆ ಪ್ರಕಾರವಾದ ಐಕ್ಬೋಡಾದೆ ಇಂಚಾತನ ದಾನೆ ಅನ್ ಮಂಡದು ಒಂಜಿ ರೀತಿಯ ಆಶ್ಚರ್ಯ ಆಪಣಿಗಾಗಲಿ ಅಪ್ಪಗ ವಿಶ್ವಾಮಿತ್ರ ಮುನಿಗಳು ಈ ಪಕ್ಕಿ ಬಿಲಿಪಂದ ಕುಲ್ದಿರ ದಾನಿ ಕಾರಣ ಅಂದ ರಾಮಿಕೆ ಎನ್ನಗ ಗಾಳಿ ಬೀಜೊಂದಿಜ್ಜಿ ಇವನಟು ದಾನಿಕೆ ಎನ್ನಗ ಮುರ್ಗಲ್ಪೂರ ನಲಿತೊಂದಿಜ್ಜಿ ದಾನಿ ಇಂಚ ಮೂಗಾತನು ರೂಪೆಗೆತ್ತಲಾತನ ದಾನಿ ದನಿಕೆ ಎನ್ನಗ ಗೌತಮನ ಉರಿಷಾ ಪೋಡಾನಿಲ ಸೋತು ಕಲ್ಲಾದು ಪೋಯಿನ ಅಹಲ್ಯೆ ಗೌತಮನ ಉರಿಷಾ ಪೋಗಾನಿಲ ಸೋತು ಕಲ್ಲಾದು ಪೋಯಿನ ಅಹಲ್ಯೆ ಏತಿ ಕಾಲ ಕರಿಂಡಿಂಚನೆ ಎತೆಟ పున్నాళ్ళు ఈ బనుటు ఏతే కాల కరిండించనే ఎతట పున్నాళ్ళు ఈ బనుటు గౌతమన ఉరిషాపుడు గౌతమ ಋಷಿಪಿಲ್ಲ ಉರಿಷಾಪುಡು ಉಳಿದಿನ ಅಹಲ್ಯಾದೇವಿ ಶಾಪಗೊಳಗಾದ ಶಾಪಗು ತುತ್ತಾದ ಕಲ್ಲಾದ ಅಲ ನಿಮಿತ್ತ ಕರುಣೆಡು ಪಕ್ಕಿ ಬಿಳಿತೊಂದಿಜ್ಜಿ ಮುರುಗ ನಲಿತೊಂದಿಜ್ಜಿ ಗಾಳಿ ಬೀಜೊಂದಿಜ್ಜಿ ಮಂತ ಅಂಚಾದ ಅಯ್ಯೋ ಅಂಚನ ಆ ರೀತಿ ಶಾಪ ಕೊಡ್ತಾರ ಗೌತಮ ಋಷಿ ಅಂದ ಮಗ ಅದಾದ ಮಲ್ಕುಳು ನಡತಂದು ಪಿರಾವುಡು ಆ ಪಿರಾವುಡು ನಡತಿನ ಚಿತ್ತನ ಘಟನೆಗೆ ಬೋಡಾದ ಗರುವಡು ಆ ದೇವೇಂದ್ರಗಳ ಶಾಪ ಇತ್ತದು ಅವೇ ಪ್ರಕಾರ ಆ ದೇವೇಂದ್ರಲ ಮೌಲ್ಯಗಳ ಸಂಬಂಧವಾಯಿನ ಚಿತ್ತನ ವಿಚಾರೋಡ ಶಾಪ ಗರ್ವ ಇದ್ದ ಆ ಗರ್ವಗೂ ಬೋಡಾದ ಅಹಲ್ಯನ ಶಾಪಗಳು ಈ ರೀತಿಯ ಕಷ್ಟಕ್ಕೂ ಬೈದಳು ಅಂಚಾದು ಆ ಕತೆ ಬುಡ್ಕ ಅಂತೂ ಇಂತೂ ಎಂಕಲಿ ಈ ಸಾದಿನ ಬತ್ತಾಡ್ತ ಅಪಗಂಡ ಅಲೆಗೊಂಜಿ ಗತಿ ಜನನ ಅಲೆಗೊಂಜಿ ಜೀವನ ಇಚ್ಛೆ ಸ್ವಾಮಿ ಇಂದು ಬಂಡು ಗುರುಕುಲ ಎಡೆ ರಾಮಚಂದ್ರ ದೇವರಿಗೆ ಏನೊಂದಿಲ್ಲರಿಗೆ ಆತ ಅವನಗ ಗುರುಕುಲು ದಾದನ ಗೊತ್ತಿಜ್ಜಿ ಅಲ್ಲಿಗೆ ವಿಮೋಚನೆ ಉಂಡ ಇಜ್ಜ ಇಂಚಿನ ಹೆಂಗ್ ಗೊತ್ತಿಜ್ಜಿ ಮಾರ ಓಲ ಅವಳು ಕಲ್ಲಾದು ಬುಡ್ದಿನಿ ಅವೇ ಕಲ್ಲು ತೂಪನ ಕೈತಲ್ಲ ಪೋಪಡ ಪೋಲ ಅಂದ್ಬಂದ್ರೆ ರಾಮದೇವರ ನಡಿ ನೂಕುಲರಿಗೆ ಶ್ರೀಮನ್ನಾರಾಯಣೆ ನಿಮ್ಮನ ಪಾದ ಸ್ಪರ್ಶ ಆನಂದ ನನ್ನಲ್ಲ ಬದಲಾವಣೆ ಆಪನು ಪಂಪಿನ ಆ ದಿವ್ಯ ದೃಷ್ಟಿ ಜ್ಞಾನ ದೃಷ್ಟಿ ಗೊತ್ತಿತ್ತಿನ ಚಿತ್ತನ ವಿಶ್ವಾಮಿತ್ರ ಗುರುಕುಲೇ ಗೊತ್ತುಂಡು ಆಂಡ ರಾಮದೇವನು ಆ ಕಲ್ಲದೆಡೆಗೆ ಕರಪಡೊಂದು ಕೊಳೊಂದಿದ್ದರು ಆ ಕಲ್ಲನ್ನು ಕೈತಳ್ಳು ತೂಕ ಮುಟ್ಟುಗ ಪಂಪಿನ ಒಂಜಿ ಕುತೂಹಲ ರಾಮದೇವಗಳ ಆಪುಣಿಗೆ ಆ ಪ್ರಕಾರವಾದ ರಾಮದೇವರು ಗುರುಕುಲ ಪಂಡಂಚಿತ್ತನ ಈ ವಿಚಾರ ಕೊಡಾದು ಕೈತಲ್ ಪೋಂದುಲ್ಲರು ಆಹಾ ಫಲಪುರ್ಪ ಜಂಬು ಕಿತ್ತಲೆ ಕುಕ್ಕು ರೆಂಜ ಪೆಲ ಪೆರಂಗಾಯಿ ದೈದೋಟೊಡು ಫಲಪುರ್ಪ ಜಂಬು ಕಿತ್ತಲೆ ಕುಕ್ಕು ರೆಂಜ ಪೆಲ ಪೆರಂಗಾಯಿ ದೈದೋಟೊಡು ಪರಿಮಳದ ಜಾಜಿ ಮಲ್ಲಿಗೆ ಸೊರಗೆ ಸಂಪಿಗೆ ಸೋಗೋಣಿ ಪಾರಿಜಾತ ಹೂಕುಲೆ ಬನುಕು ನೆಗೆದುದು ತೋಜುನ ಕರ್ಕಲ ಮಂಜಿ ಸೋಗುದ ರಾಮನ ಪಾದ ಬಿರಲಿಗೆ ನೆಗೆದುದು ತೋಜುನ
ಕಲ್ಲೊಂಜಿ ಸೋಂಪುಣ ರಾಮನ ಪಾದ ಬಿರಲಿಗೆ ಲಕ್ಷ್ಮಿದುಂಚಲ ಅಹಲ್ಯಾದೇವಿ ಶಾಪ ಕರಿದು ತರೆ ಪುಡಾರ್ದು ದೇವರ ಕಾರ ಮುದಲು ದೇವರ ಕಾರ ಮುದಲುಡು ಕಾಪುಲವೋ ಶ್ರೀರಾಮ ಕಾಪುಲವೋ ಶ್ರೀರಾಮ ಮಾಪು ಮಲ್ಪುಲ ತಪ್ಪೆನಡ ಮಾಪು ಮಲ್ಪುಲ ತಪ್ಪೆನಡ ಕಾಪುಲವೋ ಶ್ರೀರಾಮ ఏ బల ఉడాలి నెనెతిన ఎంకి ఏ బల ఉడాలి నెనెతిన ఎంకి తూపయ లోకగు కార్మిక తూపయ లోకగు కార్మిక నిన్న కాపులవో శ్రీరామ కాపులవో శ్రీరామ కాపులవో శ్రీరామ ಶಾಪ ಗೋಚನಾದ ರಾಮನ ಈ ಪಾದ ಬಿರಲು ತಾಗುನೇ ತಡ ಉಣ್ಣಾದ ಮುಂತದಳು ಅಬಗನೆ ಮಾತ ಪಕ್ಕಿ ಬುಲಿಪೆರೆ ಶುರುವಾತನು ಮೃಗನ ಅಲ್ಪೆರೆ ಶುರುವಾತನು ಗಾಳಿ ಬಿಜೆರೆ ಶುರುವಾತ ಓಲಾ ಇತ್ತಿನ ಚಿತ್ತನ ಗೌತಮ ಋಷಿ ಗೊತ್ತಾನಿಗೆ ಬಾರ್ ಬರೊಂದಲ್ಲಿ ಬದಲಾವಣೆ ಅವಳೊಂದಾಂಡ ಶ್ರೀಮನ್ನಾರಾಯಣ ವೈದ್ಯ ಶಾಪ ವಿಮೋಚನದ ವಿಷಯಗಳ ಅಂಚನೆ ಪಂಡಿತಿರ ಎಲ್ಲ ಅವರ ಓ ರಾಮದೇವರು ಬೈದರು ನನ್ನ ನಿಜವಾದ ವಿಶೇಷವಾದ ಚಿತ್ರಣ ಸಂದರ್ಭಗಳು ನಮನಾಕೋದು ಆ ಶ್ರೀಮನ್ನಾರಾಯಣ ನೆಲೆಟ್ಟು ನಮಸ್ಕಾರ ಸಂದರ್ಭಗಳು ಅಹಲ್ಯನ ಶಾಪ ವಿಮೋಚನ ಅಂಡದು ಇರುವೆಲ್ಲ ಬತ್ತದು ನಮಸ್ಕಾರ ಮಂತೊಂದು ಗುರುಕುಲಾಯನ ಚಿತ್ತನ ವಿಶ್ವಾಮಿತ್ರ ಋಷಿಕುಲುಳ್ಳರು ಶ್ರೀಮನ್ನಾರಾಯಣ ರಾಮಚಂದ್ರ ದೇವೆಲ್ಲ ಒಳ್ಳೆಯರು ಮಾತೆಲ್ಲ ಪರಸ್ಪರ ನಮಸ್ಕಾರ ವಂದನೆ ಸಂದರ್ಭ ಕಿರಿಯ ಅದು ಗೌತಮ ಋಷಿಕುಲ ನಮಸ್ಕಾರ ಆಶೀರ್ವಾದ ಕೇಳಿನ ಚಿತ್ತನ ಸಂದರ್ಭ ಹೋಗು ಸಂಪೂರ್ಣమైన ಚಿತ್ತನ ಈ ಒಂಜಿ ವಿಶೇಷ ಅಹಲ್ಯ ಶಾಪ ವಿಮೋಚನ ಕಾರ್ಯ ಶ್ರೀರಾಮದೇವರ ವಿಶ್ವಾಮಿತ್ರನ ಒಟ್ಟು ಬರ್ತೀನಿ ಎಲ್ಲ ಸಂತೋಷ ಹುಲ್ಲೆ ಎಂದು ಬಣ್ಣಗ ಸತ್ಕಾರ ಆಂಡು ಎಂಕಲ್ ಬತ್ತಿನ ಕೆಲಸ ಆಂಡ್ ಬಣ್ಣ ಸಂತೋಷ ಆಯ್ನೇರಿಗೆ ರಾಮಡ ದೆಚ್ಚಿಗೆ ವಿಶ್ವಾಮಿತ್ರ ಮನಿಗೆ ಅಂಚಾಂಡಿಗೆ ಎಂಕಲಿಗಿತ್ತ ಪೋಡು ಒಂಜಿ ಅಗತ್ಯ ಕೆಲಸಗೂ ಎಂಕಲು ಕೂಡ ಎಂಕಲು ದುಂಪು ಒಂದಿಲ್ಲ ನಡಪುಗವೋ ರಾಮ ಮಿತಿಲಗೆ ನಡಪುಗವೋ ರಾಮ ನಡಪುಗವೋ ರಾಮ ಮಿಥಿಲಾನಗರ ಗಂಡ ಅಲ್ಪದಾದ ವಿಶೇಷವಾಯಿನ ಚಿತ್ತನ ಜನಕರಾಜನ ಮಗಳು ಸೀತಾದೇವಿಗೂ ಸ್ವಯಂವರ ಪಂಡಿತನ ಚಿತ್ತನ ಏರ್ಪಾಡು ಆತು ಪಂಡ ಸ್ವಯಂವರ ಪಂಡ ಮದುವೆ ಪಂಡ ಒರೆಯನ್ ಇಂಚ ಸಂಬಂಧ ಬಿಲೆಪವನು ಆ ಪ್ರಕಾರವಾದ ಸರಿ ಉಂಡ ತೊಂದರೆ ಮಂತ ಸರಿ ಉಂಡ ಕಾಲು ಗಂಟೆ ಉಂಟಾ ಅರ್ರ ಭಾಷಣ ಉಂಟು ಅಂಚ ನಡಪುಗವೋ ರಾಮ ಸೀತನು ಮದುಮೆದ ಮದುಮೆದ ಪಂತ ಉಂದು ಮದುಮೆತ್ತು ಅದೇ ಅಂಚಾದ ಪಂತ ಇಂಚಿನ ಅಂದ್ ಬಂಡದು ಅಲ್ಪ ಪೋಯರು ಅಂಚನೆ ವಿಶ್ವಾಮಿತ್ರ ಮುನಿಗಳು ರಾಮದೇವರು ಕುಲ್ಲದು ದಿಗ್ದೇಶೋಡು ಬೈದ ಅಂಚಿತ್ತನ ರಾಜರ್ನಗಲ್ ಮಾತ ಕುಲ್ದರು ದಯ ಬಂಡ ಆ ಪಂತೋಡು ಗೆಂದೇರು ಬೈದ್ನಗಲ್ ಪಂತೋಡು ಏರು ಗೆಂದುವೇರ ಅಕ್ಲನ ಕಿಕ್ಕಿಲಿಗೆ ಕಂಟೆಲಿಗೆ ಸೀತೆ ಹೋದು ಮಾಲೆ ಮಾಡೋದು ಅದೇ ಅಂಚಪ್ಪನ ಪೊರ್ತದ ಈ ಒಂದು ಸ್ವಯಂವರದ ಏರ್ಪಾಡು ಮಾಡಿದ ಜನಕರಾಜ ಸೀತಾದೇವಿಗೆ ಅವಾಗ ಮಂತ್ರಿ ಕುಶಭೂಪತಿಯ ಪಣಂದುಲ್ಲರಿಗೆ ಮಾತ ಸಭೆಟ್ಟು ಕುಳ್ಳುದೇರು ಮಾತಾಡಲ್ಲ ಕುಳ್ಳುದಿನ ಪಗ ಕುಶಭೂಪತಿ ಇಂದ ಮಾತರ ಬಗ್ಗೆ ನಂಚಿತ್ತನ ಆ ರಾಜಾದಿ ರಾಜರ್ನಗಳಿಗೆ ಇನಿತ್ತ ಈ ಸೀತೆನಿಗೆಂದುನ ಒಂತೋದಾದ ಅಂದ ಬರೋಡು ಪನ್ನಗ ಲಕದೂತುವೆ ಏರು ಶಿವನ ಪಗರಿನ ಜರ್ತಿನ ಹಿಗಲ ಸಮಯ ಏರು ಶಿವನ ಪಗರಿನ ಜರ್ತಿ ಹಿಗಲ ಸಮಯ ರಾಯರ ಆಯನೆ ಜನಕನರುವತೆ ಆಯನೆ ಜನಕನರುವತೆ ಪಗರಿನ ಕೈ ತಿತ್ತಾದು ಸೋತು ಹೋಯಿ ನಯಗ ಪಗರಿನ ಕೈ ತಿತ್ತಾದು ಸೋತು
ಅಪ್ಪೆಗೆ ಸಮಾನ ರಡ್ಡತ್ತೊಡು ಬಣ್ಣದಿಲ್ಲ ಈ ಪಂತೊಡು ಪಂಡ ಏರು ಆ ಶಿವನ ಒಂಜಿ ಮಲ್ಲ ಈಶ್ವರ ದೇವರನ್ನ ಈ ಧನುಸ್ಸನ್ನು ಅಲಂಕಾರ ಮಲ್ತದ್ದು ಪೀಠೊಡ್ದು ಈತರಲ್ವ ಅವೇನು ಆ ಪಗರಿನ ಜರ್ತದ ತಿಗಲ ಆಯ ಜನಕ ಜಾಮಾತೆ ಕಂಡು ಜಾಮಾತೆ ಕಂಡ ಅಳಿಯ ಅಂಚಾದ ಏರು ಐಟು ಸೋಪುವೇನ ಆಯ ಜನಕಜ ಮಾತ ಬಂಡ ಅಂಚಿನಾಯಾಗ ಜನಕಜೆ ಬಂಡ ಸೀತೆ ಮಾತಾ ಬಂಡ ಅಪ್ಪೆ ಜನಕ ಅಪ್ಪೆ ಆಪೋಲು ಬಂಡು ಪಗರಿರಿ ಕೈ ತಿರ್ತದು ಸೋತು ಪೋಯಿನಯಗ ಸೀತೆ ಅಪ್ಪೆಗೆ ಸಮಾನ ಈ ರೀತಿ ಖುಷಿಗೆ ಹಾಕೊಂಡ 10 ಕುಂದಿನ ಚಿತ್ತನ ರಾಜರ ನಗರ ಪೂರ ಒರಿಯೊರಿಯ ಪ್ರಯತ್ನ ಶುರುವಾಕೊಂಡು ಸೀತೆನಿ ಯಾನ್ ಮದ್ಮೆ ಹೊಡೆದು ಸೀತೆನಿ ಅದೇ ಅಂಚ ಬಾರಿ ಪಂತೊಡು ಒರಿಯೊರಿಯ ಪ್ರಯತ್ನ ಮಲ್ತೊಂದಿಲ್ಲರಿಗೆ ಪ್ರಯತ್ನ ಮಲ್ಪನಗ ಬತ್ತುಂಡು ಉಬ್ಬಸ ಚೈದ್ಯರಾಜಗ ಬತ್ತುಂಡು ಉಬ್ಬಸ ಚೈದ್ಯರಾಜಗ ಲೆತ್ತುಡು ಪಿರ ಲಾಲ ದೇಶದ ಬಲ್ತೆ ಪಜಿರು ಕೊಟ್ಟೆಂಡಿ ಲೆಕ್ಕ ಬಂಗಾಳೆ ಗುಂಟೆಲ್ಲ ಪಾಂಡ್ಯ ಡೆಂಗುದು ನಾಚಿಕೆದು ತುಲೆ ಮಾತ ಬೈದೆ ಚೈತ್ಯ ದೇಶದ ಬೈದೆ ಲಾಲ ದೇಶದ ಬೈದೆ ಅಂಚನೆ ಬಂಗಾಳ ದೇಶದ ಇಲ್ಲ ಬೈದೆ ಅವಿಡ್ದು ಬಕ್ಕ ಪಾಂಡ್ಯ ದೇಶದ ಇಲ್ಲ ಬೈದೆ ಮಾತಾ ದೇಶದಾಗೆಲ್ಲ ಸೀತೆನಿಯಾನು ಕಂತೊಡೆ ಗೆಂದು ವರಿಸೊಂದು ಬೋರ್ಡ್ ಬಂಪಿನ ದೃಷ್ಟಿ ಬೈದಾಗ ಒರಿಯೊರಿಯಾಗಿ ಆ ಶಿವಧನಸ್ಸನ್ನು ದೇರ್ಪೇರೆ ಮೊಣಕಾಲ ಮುಟ್ಟನೆ ದೇರ್ಪೇರೆ ಜರಿಗಿಲ್ಲ ಬತ್ತುಂಡು ಉಬ್ಬಸ ಚೈತ್ಯರಾಜ ಚೈತ್ಯ ದೇಶದ ಬೈದನೆ ಉಬ್ಬಸ ಶುರುವಾಣ ಎತ್ತುಂಡು ಪಿರ ಲಾಲ ದೇಶದ ಒಟ್ಟಪ್ಪ ಸೀತೆ ಹತ್ತಿರ ಲೇಟೆಲ್ಲ ತಿಕ್ಕೇರಿ ಎಂಕ ಸೀತೆ ಕೊಡ್ತೀವಿ ಎರಡಾವನ್ನು ಬಂದು ಬಲ್ಸೆ ಭಜಿರಿ ಕೊಟ್ಟಂದಿ ಲೆಕ್ಕ ಬಂಗಾಳ ದೇಶದ ಬೈದಿನಿ ಬೈತೀನಿ ಅಲ್ಪ ಒಂದು ಆಜಿ ತಿಂಗಳು ಭಜಿರಿ ಕೊಟ್ಟಂದಿ ಆನಮನಿ ಬೈತೀನಿ ಓಡ್ಚಪ್ಪ ಸೀತೆ ಗುಲ್ಟೆಲ ಪಾಂಡ್ಯ ದೇಶದ ಬೈದಿನಿ ಗುಲ್ತೊಂದು ಹೋದೇವರ ನಾಚಿಕೆಡು ತೆಂಗುದು ಗುಲ್ತೆಗೆ ಮಗ ನನಯ್ಯರಪ್ಪ ಪೂರ ಪೋಯರು ಒಂದು ಆಪಿನಾರ್ಥನ್ ಬಂದದು ಹನುಮಗೆ ರಾವಣ ರಕ್ಕಸರ ತಂದ ಪತಿ ಬೈದಿನಯೇ ಹನುಮಗೆ ರಾವಣ ರಕ್ಕಸರ ತಂದ ಪತಿ ಬೈದಿನಯೇ ಲಕ್ಕದುಂದರು ಅರಸು ಕೂಟ ಮಂಟಪಡು ಲಕ್ಕದುಂದರು ಅರಸು ಕೂಟ ಮಂಟಪಡು ಆಣಮಗೆ ರಾವಣೆ ಬೈದೆ ಅವೇ ಸಮೇತ ರಾವಣೇಶ್ವರಿ ಬಂಡ 10 ತರ ರಕ್ಕಸ ಬತ್ತು ಕೂತಿಗೆ ಮಗಲೇ ಮಾಯಾವಿನಗಲ ಸುಂದರ ರಾವಣ ಆದ ಬರ್ತದ ಆಯಿಲ ಸೀತೆನು ವಿಶೇಷವಾದ ಏನು ಮದುವೆ ಮಲ್ತ ಓಡ್ ಬಂದು ಕೊಡೋದು ಬೈದೆ ಆತ ಅವನಗ ಸೀತೆ ಹುಲ್ಲುಲು ಮಂದಾರ ಪುಷ್ಪದ ಮಾಲೆ ಅನ್ಪತ್ತೊಂದು ಅರಶಿನ ಅಲ್ಪ ಬಾಡಿದರೆ ಆಯ್ತು ಸೊಂದಲು ಆಂಡ ಮಾತೆರ್ಲ ಗಂಟು ಮುಟ್ಟದಿರ್ತೇರು ಹಿಂಗೆ ಅಗಡದಲ್ಲಿ ಹೆಚ್ಚು ಶುರು ಮಾಡ್ತೀವಿ ರಾವಣೆ ದಷ್ಟಪುಷ್ಟ ರಕ್ಕಸ ಶಕ್ತಿ ಉಂಡ ಅಂಚ ದಷ್ಟಪುಷ್ಟವಾದ ಶಕ್ತಿ ಇತ್ತಿನ ಚಿತ್ತನ ರಾವಣೆ ಓದೇವರೇ ರಾವಣನೇ ಮದ್ಮೆ ಒಂದು ಕೋಪೆನ ತಾನೆ ಸೀತೆ ಅಂತದ್ದು ಮಾತೆರೆಗೆಲ್ಲ ಆಚಿರಾಪುಣಿಗೆ ಇಂಚ ತುವನಗ ಇಡೀ ತಿಗಲ ಮಟ್ಟದ ಇರ್ತದ ಅವನಗ ಆ ಧನುಷದ ಆ ಶಕ್ತಿಯೇ ಜಾಸ್ತಿ ರಾವಣನ ಶಕ್ತಿಯೇ ಕಡಿಮೆ ಅಂತಿರಕ್ಕ ದಪ್ಪ ಬೂರು ಆನ ಬೂರ್ನದಾಗ ಪಾರ್ವತಿ ರಾಯನ ಒಟ್ಟು ಬೈದಾಗ ಲಕ್ಕಲೆಂದರಿಗೆ ದಾದ ಒಂತಲೇ ದಾದ ಇದು ಸೋತದ ಬೂರಿನತ್ತ ಅತ್ತಪ್ಪ ಯಾನ್ ಬಂಡ ಎನ್ನ ಆರಾಧ್ಯ ಮೂರ್ತಿ ಮಹಾಲಿಂಗೇಶ್ವರ ಈಶ್ವರ ದೇವರನ್ನ ಧನುಸ್ಸು ಐಕ ಅಪಚಾರ ಮಂತರಿ ಬಲ್ಲಿ ಬಂಡದ ಯಾನು ಗುಡ್ನಿ ವಿನಃ ಅಂಚಾದು ಅಡಿಗೆ ಬೂರ್ನಲ್ಲ ಎನ್ನ ಮೂಕು ಮಿಂತುಂಡು ಬಂಡದು ಪಣೊಂದುಲ್ಲೆಗೆ ಅಕಲೆ ಪೂರ ಅರ್ಥ ಅಂಡ್ ಅವು ಸ್ವಾಮಿ ಇದು ಬಂಡಿಲ್ಲ ಕಾಣ್ ಬಂಡರಿಗೆ ಅದನ್ನ ಒಟ್ಟು ಬೈದಿನಾಗಲಿ ಅಂತೂ ಇಂತೂ ಮೋರೆ ನೋಟಡು ಗರ್ವಡು ಪಿರ ತೂದು ಪೋನಗ ಸೀತಾ ಪಣದಲ್ಲಿ ನಿನ್ನನ್ನು ಗೆದ್ದುಕೊಂಡು ಹೋಗದಿರಲಿದೆ ಏನಾಯ್ತಂತೆ ಸಂದರ್ಭ ಬಂದಾಗ ಕದ್ದುಕೊಂಡಾದರೂ ಹೋದೇನು ಅದೇ ಈ ರೀತಿಯ ಒಂದು ಪ್ರತಿಜ್ಞೆ ಮಲ್ತದ್ದು ಪೋತೇವೆ ರಾವಣ ಅಪಗಂಡ ನನ್ನ ದುಂಬುಗು ವಿಶ್ವಾಮಿತ್ರ ಮುನಿಕಲ್ನ ಒಟ್ಟುಡು ಪಿರಾವಡು ಕುಲ್ದೇರಿಯರು ರಾಮಚಂದ್ರ ದೇವಿಯರು ಭಗವತ್ ಸಂಕಲ್ಪ ಪ್ರಕಾರ ಆ ಸೀತಾದೇವಿನ ಆ ಸೀತಾ ಕಲ್ಯಾಣ ಸೀತನ ಮದುವೆ ಬೈದನ ಚಿತ್ತನ ಸಂಪೂರ್ಣವಾಯಿನ ಚಿತ್ತನ ಈ ಶುಭಗಳಿಗೆ ಬೈದನು ವಿಶ್ವಾಮಿತ್ರ ಮುನಿಕುಲು ಸಣ್ಣ ಮಲ್ಪೇರು ರಾಮ ಇಂದ
ನಿಕ್ಕಾಲೆ ಉಪ್ಪುನಂಚಿತ್ತನ ಸೀತಾದೇವಿ ಸಾಧಿ ಕೊಡಲ ಅಂತ ಪನ್ನಗ ಮಾತೆಲ್ಲ ಉಸಿದರು ಸಭಾ ಮಂಟಪ ನನೇರಪ್ಪ ಮಾತೆಲ್ಲ ಬಲ್ತೆರು ಸೋತದು ಪೋಯರು ಇಂಚಪ್ಪನಗ ರಾಮದೇವರು ವಾರೀತಿದು ಪರಾಕ್ರಮಶಾಲಿಯ ಅದೇ ರೀತಿಯ ಪೊರ್ಲುಡು ಒಳ್ಳು ಮದಿಮಾಯಾದ ಆ ರೀತಿಯ ಅಲಂಕಾರ ಭೂಷಿತವಾದ ಉಪ್ಪುನಂಚಿತ್ತನ ಶ್ರೀರಾಮದೇವರನ್ನ ವಿಶೇಷವಾಗಿ ನಂಚಿತ್ತನ ಸೌಂದರ್ಯ ಹೌದಲ್ಲ ಕಡಿಮೆ ದಾತಿಗೆ ಹೋದರೆ ಸಿರಿ ಅರಸನ ಶ್ರೀ ಮೋಹನದ ಸಂಗಾನ ಸಿರಿ ಅರಸನ ಮೋಹನದ ಸಿಂಗಾರ ಹೊರಸಿದ ಬರ್ಪಿನ ಜಂಕಾರ ಯವನಾಟಿಗದ ಕೊರಳು ಶರೀರ ಜತ್ತು ಬರ್ಪಿನ ಕೂಪೆರು ಪೂರ ನೆಗಟಿದು ತೋಜುಂಡು ತರದು ಕಿರೀಟ ಸಿಗಲಡಿ ನೆನ್ಪುಣ ಮನುಷ್ಯರ ಕಟ್ಟ ನೆಗಟಿದು ತೋಜುಂಡು ತರದು ಕಿರೀಟ ಸಿಗಲಡಿ ನೆನ್ಪುಣ ಮನುಷ್ಯರ ಕಟ್ಟ ಅಗಭಂಗ ಅರಳ ಕೆಕ್ಕಿಲ ಕಂಟಿ ಎಗಿಟಿಲ ನೇಳು ನ ಮುದ್ದುದ ಒಂಟಿ ಸೇರಿದಿನ ಜೋರಗೆ ಮಂಟಪ ರಂಗಿದ ಮದಿನದ ಪಗಲಿದ ಕೈತ ಹೋದು ಎದುರು ಸೆಕೊರ ತರ ತಗ್ಗಾದು ಮದಿನದ ಪಗಲಿದ ಆ ಕೈತದ ಹೋದು ಎದುರುಡು ಸೆಕೊರ ತರ ತಗ್ಗಾದು ನಾಣ್ಯದ ಕಡಿಮೆ ಕೊರಳುಡು ವಿಶೇಷವಾದ ಅಲಂಕಾರಡು ಸೌಂದರ್ಯಪೂರ್ಣವಾದ ಆ ಧನುಸ್ಸು ಆ ಬಿಲ್ಲು ಹುಲ್ಲು ಅಲಂಕಾರ ಮಲ್ತಿದೆ ಈ ತರ ಬರ್ತದೆ ಐ ಕೊಂಚ ನಮಸ್ಕಾರ ಮಲ್ತೆಗೆ ಅಂಚನೆ ತಿರುಗುದು ಗುರು ಹಿರಿಯರ್ನಗಲೇ ನಮಸ್ಕಾರ ಸಭೆ ಕೊಂಚ ನಮಸ್ಕಾರ ಒಂದು ಮತ್ತೆ ಬೋಟ್ ಇತ್ತದ ಜೋಕುಲು ಪ್ರೈಜ್ಗೆ ತೊಂದಾಗ ಉಂಡು ಕಾಲೇಜಲ್ಲಿ ಪ್ರೈಜ್ಗೆ ತೊಂದರೆ ಹೋಯ್ತಂಗೆ ಪೋಯರು ಅಂಚತ್ತು ಆಗಲ್ಲ ಒಂಜಿ ಕಾರ್ ಹಿರಿಯರ ಆಗಲ್ಲ ಒಂಜಿ ಕಾರ್ಗೆ ಬೂರ್ದು ಆಗಲ್ಲ ಒಂಜಿ ವಿಸ್ಮಂತ ಸಭೆಗೆ ಒಂಜಿ ನಮಸ್ಕಾರ ಮಾಡ್ಕೊಡೋದು ನಮ್ಮ ಏರು ಪಂಡುಕೊರು ಇಲ್ಲದಾಗಲಿ ಪೂರ ಅಂಚೆ ಮಲ್ಕೊಡೋದು ಫಸ್ಟ್ ಪ್ರೈಸ್ ಸೆಕೆಂಡ್ ಪ್ರೈಸ್ ಪೂರ ಬರ್ತೇನೆ ದೆತ್ತಂಡೆ ಲೈತು ಪೋಯರು ಸೀದಲ್ಲ ಅವತ್ತು ನಿಜವಾಗಿ ನಂಚಿತ್ತಿನ ಆ ಮರ್ಯಾದೆ ಆ ಶಿವಧನಸ್ಸು ರಾಮದೇವರಿಗೆ ಆ ಪ್ರಕಾರವಾದ ಪೂರ ಮರ್ಯಾದಿಲ್ಲ ಸಭೆಕ್ಲ ಕೊರತು ಬಾರಿ ಕೊರಲು ಆ ಶಿವಧನಸ್ಸು ಮಿತ್ತು ಜತ್ತೊಂದುಲ್ಲರಿಗೆ ಜತ್ತೊಂದು ಕೊನೆಗ ನನದಾನಿ ಆಹಾ ಮಾತೆರೆಗಲ ಬಂಜು ಮುಟ್ಟ ಮತ್ತೊಂದು ಕೆಲವರಿಗೆ ಮೊಣಕಾಲು ಮುಟ್ಟ ಕೆಲವರಿಗೆ ತಿಗಲ ಮುಟ್ಟ ರಾಮದೇವರು ಎಡಕೈ ಪಾಡದೆ ರಾತೆ ಒಂಜಿ ಬಿದಿರದ ಸಲಾಕೆ ನಮ್ಮ ಒಂಜಿ ಜರ್ತಂದ ಎತ್ತು ಅಗುರು ಆ ತುಸಲ ಬಡಿ ಜರ್ತಂದುಲ್ಲ ದೇವರು ಬಂದಾರ ದೇವಿ ಶ್ರೀರಾಮಚಂದ್ರ ಅಂಚಾದ ಇಂಚ ದೆಪ್ಪನೆ ತಡ ರಾಮದೇವರನ ಶಕ್ತಿಯೇ ಜಾಸ್ತಿ ಶಿವಧನುಸ್ಸರ ಶಕ್ತಿಯೇ ಕಡಿಮೆ ನಿಂಪಲಕ್ಕ ಶಿವಧನುಸ್ಸು ಉಯಿತ್ತು ಕೊಡ್ತನಿಗೆ ತುಂಡಾದ ಕೊಡ್ತನಿಗೆ ಆ ಸಬೆಟ್ ಜೋರಾದ ಕರತಾಡನ ಆ ದೇವತೆ ಸುಮವೃಷ್ಟಿ ಆವನೊಂದಿಗೆ ಪುರ್ಪಕ್ಕೂ ಹೂವಂದುಳ್ಳೇ ಹೋಗೋ ಮಂದಾರ ಪುಷ್ಪದ ಮಾಲೆಯನ್ನು ಕೊರ್ತೇರಿ ಎನ್ನ ಕೈತು ಸೀತಾದೇವಿನ ಕೈತು ಆ ಪ್ರಕಾರವಾದ ಅಲ್ಪ ಅರಸಿನ ಕುಂಕುಮ ಪೂರ ಪಾಡ್ದೇರಿ ಸೀತಾ ಇಲ್ಲ ಅನುರೂಪವಾಯಿ ನಂಚಿದ್ದಾನೆ ಕಂಡಾನೆ ವೈದ್ಯ ಹೋದು ಮಾಲೆ ಪಾಡ ಅನ್ನಗ ಓಹೋ ಅಲ್ಲೇ ನಾಚಿಗೆ ಅಡಿಕೆ ಮಂಡದಿ ಇದು ಕುಲ್ದೋಳು ದುಂಬದ ಮದ್ಮ ಅದೇ ಇತ್ತದ ಮದ್ಮಲ್ಲ ಮಂಗೇನಲ್ಪೋಣ ಬಣ್ಪೇರು ಮಂಗೇನಲ್ಪೋಣ ಇಲ್ಲಿ ಬರ್ಪಿರತ್ತೆ ಅಕ್ಲೇನ ಬಣ್ಪುಣು ಮಂಗೇಡ ಬಣ್ಪುಣು ದುಂಬದ ಮದ್ಮಲೆ ಎಂಚ ಪೋಪಿನಿ ಇಂದು ಬಣ್ಣಗ ರಪಕ್ಕ ಅಡಿಕೆ ಮಂಡದಿ ಒಂದು ಪೋಪುಣವು ಮಂಗೆ ಐದು ಪಕ್ಕ ಇಟ್ಟದ ಮದ್ಮಲೆ ಎಂಚ ಪೋಪಿನಿ ಇಂದು ಬಣ್ಣಗ ಮಿತ್ತದು ಒಂದು ಪೋಪುಣು ಎಂಕಲೇನು ಇಂಬನ ಬಾರಿ ಮಲ್ಲ ಗೊಬ್ಬುಂದುದು ಬೊಕ್ಕತುವನಗ ಆಯನ ಒಂಜು ಗೊಬ್ಬುಂಡು ಯಾರನ್ನ ಮಂಗೇನಲ್ಪವನ ಆಯನ ದುಂಬದ ಮದ್ಮಾಲೆ ಎಂಚ ಬೋಪಿನಿಂದ ಬಣ್ಣಗ ರಪ್ಪ ಕೋಲು ಅಡಿಗೆ ಬತ್ತಿ ಅವು ಕೋಲ್ಗು ಕೊಡ್ತಿದ್ದು ಅಡಿಗೆ ಮಂಡಿದ್ವಿ ಒಂದು ಬೋಪುಂಡು ಮಂಗೆ ಇತ್ತರ ಮದ್ಮಾಲೆ ಎಂಚನ್ನಗ ರಪ್ಪ ಮಿತ್ತು ಬತ್ತಿಯ ಕೋಲು ನಿಮಗೆ ಹಾಕುವೇನದ ನಂದು ಕೂಡ ಮಿತ್ತು ಬಕ್ಕದ ಮನೆಗೆ ಮಂಗೇನಲ್ವ ಎಂಕಲಿಲ್ಲ ಬತ್ತಿ ಎಂಕಲಿನ ಕೂಡ ಮಂಗೆ ಬಂತು ಶಾಸ್ತ್ರ ಅಂಚ ಅದು ಆ ದುಂಬದ ಮದ್ಮಾಲೆ ಶತ ಮದ್ಮಾಲೆ ಪಂಪಿನ ಸತ್ಯ ಉಂಡಾಯ್ತು ಅಂಚನೆ ಪುರಾಣ ಕಾಲದ ಸೀತಾದೇವಿ ಅಡಿತರದಿ ಇದು ಕುಳಿತಲ್ಲಿ ಅಪ್ಪ ಗಂಡ ಇಲ್ಲ ರಾಮದೇವರು ಬೈದರು ಅರ್ನ ಕಂಟಲಿಗೆ ಮಾಲಪಾದ ಮಗ ಅಂದ ಪಂಡಿತ ಜನಕರಾಜಲ ಅಂಚ ದಾಶೀವೃಂದ ಆವರ್ತವಾದಿತ್ಯನಂಚಿತ್ತಿನ ಆ ಒಳ್ಳು ಕಂಠ ಮಗ್ಮಾಲ ರೂಪೋಡು ಅಲಂಕಾರ ಮಲ್ದಿನ ಸೀತಾದೇವಿ ರಾಮಗದಾಲ ಕಡಿಮೆ ದಾಲತ್ ಅಂಚನೆ ರಾಮನ ಸೌಂದರ್ಯಕ್ಕೆ ಸರಿಯಾಯಿನ ಸರಿಸಾಟಿ ಆಯ್ನಂಚಿತ್ತಿನ ಆ ಸೀತಾದೇವಿ ತಾಮರ ಕಣ್ಣದ ಸಿರಿಪೊಣ್ಣಾಲು ಕಾಮಿದ ಭಕ್ತರು ಜನಕನ ಮಗಲು ತಾಮರ ಕಣ್ಣದ ಸಿರಿಪೊಣ್ಣಾಲು ಕಾಮಿದ ಭಕ್ತರು ಜನಕದ ಮಗಲು ಮಂದಾರದ ಪೂ ಮಾಲೆನ ಬದಲು ಗಂಧದ ಮೈ ಸಿಂಗಾರದ ಪೂನು ಕಂಟೆಲು ತೆಂಗಿನ ಪದ್ದೆ ಸಾಲು
ತೊಂಟಗು ಪಟ್ಟಿದ ಕಟಿದಿನ ಪೊರ್ಲು ಸೀರ ಸರಗನೆಗೆ ಜರಿಸಿಂಗಾರ ತೇರವು ಬೇದ ಮೇಲೆ ವೈಯಾರ ಆಶದ ಮದಕೆಡು ಹೊಸಮದಿ ಮಾಲು ಮೋನೆಡು ಕಾಚಿಗೆ ದಡಿದೀದಾಲು ರಾಮನ ತರನಾಲೆಕ್ಕ ಒಂದು ಭೂಮಿಡ ಕಾಡಿದ ಗೆರನೋಯ್ತು ರಾಮನ ತರನಾಲೆಕ್ಕ ಒಂದು ಭೂಮಿಡ ಕಾಡಿದ ಗೆರನೋಯ್ತು ಬತ್ತಿನ ಶೀತದಾಲ ಕಮ್ಮಿದಾಲ ರಾಮನ ಸರಿ ಸಾಕಿ ಆಯ್ನಾಲು ಗೊತ್ತೊಂದು ಆನದ ನಡಕೆದ ಹೊಸ ಮದಿ ಮಾಲು ಮೋನೆಡು ನಾಚಿಗೆ ದಡಿದೀದ ರಾಮನ ತರೆನ ಲೆಕ್ಕ ಒಂದು ತರೆ ಪಾಡೋಡತ್ತ ಮಾಲೆ ತರೆ ಓಲೊಂದು ಲೆಕ್ಕ ಒಂದು ಭೂಮಿಡು ಕಾರಿದ ಗೆರೆ ನೋಯಿತು ನಾಚಿಗೆ ಬಂಡ ಅಂಚಗೆ ಅವನು ನಾಚಿಗೆ ಬಂದ ಬಂಡ ತಾರ ಕಾರಿದ ಗೆರೆ ಈಚ್ ಪಾಡೊಂದು ನಾಚಿಗೆ ಆ ರೀತಿಲು ಭೂಮಿಡು ಕಾರಿದ ಗೆರೆ ನೋಯಿತು ಈ ರೀತಿಲು ಬಂದುಳ್ಳೂರು ಅಂಚ ಪನಗ ವಿಶೇಷವಾದ ಮಾತೆಲ್ಲ ಪನ್ನೊಂದುಳ್ಳರಿಗೆ ರಾಮನ ಕಂಟೆಲಗು ಈ ಮಾಲೆಯನ್ನು ಪಾಡ್ಲ ಪನ್ನಗ ನಾಚಿಗೆಡ ತರದಾಗ ರಾಮೇಶ್ವರ ತಗೊಂಡು ಅವಾಗ ಏರ ಪಂಡರಿಗೆ ಅಲ್ಪ ರಾಮ ಸೀತಾದೇವಿ ನಿಕ್ಕ ಮಾಲೆ ಪಾಡ್ತಾರೆ ಇದೆ ಒಂಚೂರು ತರೆಯನ್ನು ತಗ್ಗದು ಕೊಡುವಾಗ ಅವಾಗ ರಾಮೆ ಬಂಡೆಗೆ ಯಾಪ ಕಲ್ಯಾಣ ಮಂಟಪ ಮದಿ ಮಾಲೆ ಪಾಡ್ರೆ ಬಣ್ಣಗ ತರೆಯನ್ನು ತಗ್ಗಾದು ಬರ್ಪೇನಾ ಆ ಸದ್ಯವು ತರೆದೇರು ಪೂಜೆ ಅಂಚ ಸಾರ್ಥ ಉಂತದೆ ರಾಮೆ ಆಲೆ ಕಷ್ಟ ಬತ್ತೆ ಕಲ್ಯಾಣ ಮಂಟಪಡು ಮದುಮಾಲೆ ಕಷ್ಟ ಬತ್ತ ಪಾಡೋಡಿ ಅಂಚನೆ ಮಾತೆಲ್ಲ ದಾಸಿವರಂದ ಜೋರಾದ ಪಣೊಂದುಳ್ಳರು ಮಾಲೆ ಸೀತಾದೇವಿ ವಿಶೇಷವಾಯಿನ ಚಿತ್ತನ ಈ ಸಂದರ್ಭಡು ಮಾತೆಲ್ಲ ಸೇರಿದಿನ ಸಬೆಟ್ಟು ಆ ರಾಮದೇವನ ಕಂಟೆಲಿಗೆ ಹಿಕ್ಕಿಲಿಗೆ ಮಾಲೆನ ಪಾಡಿದರೆ ಪರಸ್ಪರ ರಾಮೆಲ ಸೀತಾದೇವಿನ ಆ ಕಂಟೆಲಿಗೆ ಮಾಲೆ ಪಡೆದಂತ ಕರದಾಡದ ಆಪುಡು ಸುಮ ವೃಷ್ಟಿಯಾಪುಡು ಆ ಸೀತಾದೇವಿನ ಮದುವೆ ಈ ರಾಮನೊಟ್ಟಿಗೂ ಭಗವತ್ ಸಂಕಲ್ಪ ಪ್ರಕಾರವಾಗಿ ಕೊರಳುಡು ಶ್ರೀಮನ್ನಾರಾಯಣ ತ್ರೇತಾಯುಗದ ಈ ರಾಮಾವತಾರ ಸಂಕಲ್ಪದಂಚನೆ ಲೋಕರಕ್ಷಣೆಡು ಆ ಮಾತ ವಿಷಯಗಳ ಶ್ರೀರಾಮನೊಟ್ಟಿಗೂ ಸೀತಾ ಕಲ್ಯಾಣ ವಾರಿ ಕೊರಳುಡಲ್ಪಾಂಡು ಅತ್ಯತ್ತು ಆ ಕಲ್ಯಾಣ ಆಯ್ನ ಚಿತ್ತನ ಹೊರ್ತುಡು ನನಲಾತ್ ವಿಶೇಷವಾಯಿನ ಒಂಜಿಲ್ಲಡ ಕೆಲವರು ಪೊಣ್ಣುಲೇ ದಿಂಜಿದು ಬೋಪೆ ಒಂಜಿಲ್ಲಡ ಆಣಲೇ ದಿಂಜಿದು ಬೋಪೆ ಅಂಚಾದ ರಾಮನ ಈ ಅಯೋಧ್ಯದ ಕಥೆ ಎಂಚಿನ ಕಥೆ ಪೂರ ಗೊತ್ತುಂಡಗಲೆ ಅಗಲ್ಲ ತೆರಿದೆ ಅಂಚಾದ ರಾಮೆ ಒರಿಯತ್ತು ಹುಟ್ಟುಡೋರಿ ಲಕ್ಷ್ಮಣ ಬೈದೆಗೆ ಒಕ್ಕೋರಿ ಭರತೆ ಉಲ್ಲೆಗೆ ಒಕ್ಕೋರಿ ಶತ್ರುಘ್ನ ಉಲ್ಲೆಗೆ ಇಂಚ ಮಾತ ನಾಲ್ ಆಣಲಿತ್ತನೇ ಇಲ್ಲ ಅವ ನಾನು ನಾಲ್ ಪೊಣ್ಣಲಿತ್ತನೇ ಇಲ್ಲ ಬಂದಿದೆ ಅಂಚಾದ ವಿಶೇಷವಾದ ಆ ಪೊಣ್ಣಲಿತ್ತನೇ ಇಲ್ಲದಾಗಲಿಲ್ಲ ಮಾತೆಲ್ಲ ಮಕ್ಕಳೊಂದು ಎಡ್ಡೆ ಪೊದ್ದೆರೆ ಕೋಡಿ ತಿಕ್ಕಿಣೆ ಕೆಲೆಗೆ ಅಂಚಾದ ರಾಮದೇವರು ಸೀತಾದೇವಿನ ಒರಿಸೊಂದು ಪೋದು ಮದಿಮೆ ಆದ ಪೋದು ರಕ್ಷಣೆ ಅಗಲು ಕಣ್ಣಾನಿ ಬಿಡಿಯದ ಯಾರ ಲೋಕವು ಅಪ್ಪೆ ಅಮ್ಮೆ ಆದ ರಕ್ಷಣೆ ಮಲ್ಪಂಚಿತನ ಭಗವತ್ ಸಂಕಲ್ಪ ಬರೆಯವು ಅವೇ ಪ್ರಕಾರವಾದ ಶ್ರೀರಾಮಗೂ ಸೀತಾದೇವಿನ ಕೊರಿಲಕ್ಕನೆ ಲಕ್ಷ್ಮಣಗೂ ಊರ್ಮಿಳೆ ಭರತಗೂ ಮಾಂಡವಿ ಅಂಚನೆ ಶತ್ರುಘ್ನಗೂ ಶ್ರುತಕೀರ್ತಿನ ಕೊರದು ಅಲ್ಲಿ ಒಂದು ವಿಶೇಷವಾಯಿನ ಚಿತ್ರ ಕೂಡ ಕುಂಜಾತ ಮದುವೆದ ಆ ವಿಶೇಷ ಕಾರ್ಯಕ್ರಮವನ್ನು ಏರ್ಪಾಡು ಮಲ್ತರಿಗೆ ಆ ಮಲ್ತಿ ನಡೆದ ಬೊಕ್ಕ ಮಾತೆಲ್ಲ ಬಾರಿ ಕೊರಳುಡು ಮದುವೆದ ಸೌಂದರ್ಯ ಪೂರ್ಣವಾಯಿನ ಚಿತ್ತಿನ ಈ ಅಲಂಕಾರ ಮಂಟಪಡು ಮಾತೆರೆಗಳ ವನಸಾವಡುತ್ತ ಆ ಪ್ರಕಾರದ ಜನಕ ರಾಜ್ಯದಲ್ಲ ಕಡಿಮೆದೆ ಓಡುತ್ತಿನ ಮಾತ ವನಶ್ರೀ ಪಾಲನೆ ಬಂಡ ಬೊಕ್ಕ ಕೂಡ ಅಯೋಧ್ಯೆ ಎಡ್ಲವೇ ರೀತಿಯ ವನಸುಂಡು ಅಂಚಾದು ಮಾತೆಲ್ಲ ಪಣಪೇರು ಪಾತೆರು ಏನೋ ದಾದಾನ ಬೈದರು ಶಿವಧನುಸ್ಸು ವಿಶೇಷವಾದ ಛೇದನ ಮೂಲಕವಾದ ಸೀತಾದೇವಿನ ವರಿಸಿದ ನಾಣ್ಲ ವನಸು ಮಲ್ಪಲೆ ಇನಿ ಕುಲ್ಲೆ ಎಲ್ಲೆ ಪುಲ್ಲೆ ಎಲ್ಲಂಜಿ ಕುಲ್ಲೆ ಈ ರೀತಿ ಕುಲ್ಲೆರ ಪಣಪೇರಂತ ಆಂಡಲ ಇನಿ ಕುಂಡ ಎಲ್ಲ ಕುಂಡ ಅಂಚ ಪೊದ್ದೆರೆಲ್ಲಡ ಆನಮನಿ ಕುಳ್ಳು ನತ್ತು ಅಂಕ ಕೋಡ್ದೆ ಬಂಡ ವಿಶೇಷವಾಯಿನ ಚಿತ್ತನ ಈ ಕಾರ್ಯಕ್ರಮಡು ಬುಡದಿಲ್ಲಡ ಜಾಸ್ತಿ ದಿನ ಕುಳ್ಳು ನಾನು ಒಂದು ದಿನ ಕುಳ್ಳ ಅಂತ ಅಂದಿನ ಮರುದಿನ ಸ್ನೇಹಿತರಂತೆ ಕಾಂಬರು ಬಂದ ದಿನ ಬನ್ನಿರಿ ಕುಳ್ಳಿರೆಂಬರು ಅಂದಿನ ಮರುದಿನ ಸ್ನೇಹಿತರಂತೆ ಕಾಂಬರು 3 ದಿನ ಇದ್ದರೆ ಪರದೇಶಿ ಎನ್ನುವರು 5 ದಿನ ಇದ್ದರೆ ಆಕಳು ಬಳ್ಳಲಿಲ್ಲ ಹೋಗಿ ತಗೊಂಡು ಬಾ 5 ದಿನ ಬುಡದಿಲ್ಲಡ ಕುಲ್ಲಿಯನ ಬೆತ್ತ ಬಲ್ಲು ಕಟ್ಕೊಂಬೋತು ಪತಮಲ್ಲ ಅಂಟೋಳು ಮರಮಾಯಡ ಬಲ್ಲಿತ್ತಿನ ಬೆತ್ತೋನೇ ಪತ್ತೇರಿ ಅಪ್ಪುಜಿ ಕಡ್ತೊಂಬೋಯಿನ ಬೆತ್ತೋನೆ ಎಂಚಗೊಂಡು ಅಂಚ ಕಷ್ಟ ಕೊರ್ಪೇರು ಆ ಕಷ್ಟೋಗಿ ಅಂತ ತಯಾರಿಜ್ಜಿ ಇನಿಯ ಪೋಡು ಎಲ್ಲನೇ ಪೋಡು ಬಣ್ಪನಂಚಿತ್ತಿನ ರಾಮದೇವರನ್ನ ಪಾತ್ರ ಪ್ರಕಾರ ಸೀತಾದೇವಿನ ಮದುವೆ ಆದ ರಾಮದೇವಿ ಮಾತ ಇಡೀ ಬಳಗ ಅಯೋಧ್ಯೆಗೂ ಬೆರಬರ್ಪಿನ ಪಂಪಿನಡೆಗೂ ಇನ್ನಿತ್ತ ಈ ಒಂದು ಕಾರ್ಯಕ್ರಮ ಭಾರಿ ಹೆಚ್ಚಾನ ಗೊತ್ತಿಜ್ಜಿ ಅಂತೂ 1 ಗಂಟೆದಲ್ಲೇ ಮುಗ್ಗೋಡು ಪಂಡನೆ ಏನಂತ ಚುರುಕುಡು ಚಿತ್ತಿನ ಈ ರಾಮದೇವರನ ಮಹಿಮೆ ಪಂಡ
ಈ ರಾಮಾಯಣದ ಮಸ್ತು ಕಥೆತ ನಡುಟು ವಿಶೇಷವಾದ ಆ ಸುಬಾಹು ಮಾರೀಚ ಮರ್ದನ ತಾಟಕಿ ಹರಣ ಅಂಚನೆ ಅಹಲ್ಯ ಶಾಪ ವಿಮೋಚನ ఒక ಸೀತಾ ಕಲ್ಯಾಣ ಕಲ್ಪನ ಚಿತ್ತನ ಈ 4 ಭಾಗದ ಚೂರು ಚೂರು ವಿಷಯವನ್ನು ನಮ್ಮ ಪಂಡಿತ ಈ ಸೀತೆನ ಮಹಿಮೆಯನ್ನು ಮುಗಿತೊಂದಿಲ್ಲ. ಆ ಪ್ರಕಾರ ಈ ಕಾರ್ಯಕ್ರಮಗೂ ಏನು ಪೀಠಿಕಾ ಪ್ರಕರಣ ನೋಡಿ ಪಂಡಿಲಕ್ಕನೆ ರಾಮ ಪಣ್ಪೀರಟ್ಟು ಅಕ್ಷರದ ಮೈಮೆನು ಭೂಮಿದ ನರವಾನೆ ಒರಿದ ಪಿನ್ನೆಯೇ ರಾಮ ಪಣ್ಪೀರಟ್ಟು ಅಕ್ಷರದ ಮೈಮೆನು ಭೂಮಿದ ನರವಾನೆ ಒರಿದ ಪಿನ್ನೆಯೇ ಒರಿಯಾಗಲ ಗೊತ್ತಿಜ್ಜಿ ಆ ಒಂದು ವೇಳ ಗೊತ್ತಾವಡು ನಾಂಡ ಖಂಡಿತವಾದಲ ನಮ್ಮ ನರಮಾನಿಲಾಯನಗಳ ದಾದ ಮಲ್ಪಡೊಂದು ಪೀಠಿಕಾ ಪ್ರಕರಣ ದಾಸರ ಎಚ್ಚರ ಕೊಡ್ತಿಲ್ಲಕ್ಕನೆ ರಾಮ ಮಂತ್ರವನ್ನು ಸುಗೀಪು ನರಮಾನೆ ಆ ಮಂತ್ರ ಈ ಮಂತ್ರ ಮೆಚ್ಚಿದ ಹಾಳಾವಡ ಸೋಮಶೇಖರ ರಾಮ ಮಂತ್ರವನ್ನು ಸುಗೀಪು ನರಮಾನೆ ರಾಮ ಮಂತ್ರವನ್ನು ಸುಗೀಪು ನರಮಾನಿ ಆಯ್ನ ನಂದು ಈ ಅವಕಾಶಕ್ಕೂ ತುಳುಕೂಟದ ಅಧ್ಯಕ್ಷರು ಶ್ರೀ ದಾಮೋದರ ನಿಸರ್ಗ ಇಡೀ ಪದಾಧಿಕಾರಿಗಳ ಬಳಗಗೂ ಎಂಕಲ್ನ ಈ ಹರಿಕಥಾ ಕಲಾಕೂಟದ ವತಿರ್ದು ಸೊಲ್ಮೆನ್ ಸಂದ ಒಂದಲ್ಲ ಅವೇ ಪ್ರಕಾರವಾದ ನಮ್ಮ ನಾಗೇಶನೇ ಬಕ್ಕ ಮಂಗಲದಾಸ್ ಗುಲ್ವಾಡಿ ಪೊರ್ಲುಡಿ ಈ ಕಾರ್ಯಕ್ರಮ ಸಾಕಾರ ಮಾಡ್ತಾರೆ ಅಂಚ ಹಿರಿಯರಾಯಿನ ಅಂಚಿತ್ತಿನ ಮಹಾಬಲ ಶೆಟ್ರು ಅಂಚನೆ ಎನ್ನ ಸಂಪೂರ್ಣ ಇಂಚಿತ್ತಿನ ಪುರಾಣ ಜ್ಞಾನಗೂ ಸಾಕಾರ ಮಲ್ಪನ ಅಂಚಿತ್ತಿನ ಭಾಸ್ಕರ್ ರೈ ಕುಪ್ಪಳ್ಳಿಲ ಮುಲ್ಪೊಳ್ಳೇರು ಪಕ್ಕ ರವಿ ಅಲೆವರಾಯರಲ್ಲಿ ಮಾತ ವಿದ್ವಾಂಸರ್ನಾಗಲಿ ಅಗಲ ನಡುಟು ಈ ಕಾರ್ಯಕ್ರಮಗೂ ಅವಕಾಶ ತೆಗೆದನ್ನು ಅಗಲಿಗಳ ಎನ್ನ ಸೋಲೆಯಿತ್ತು ಸಲ್ಮ ಸಂದಾದ ಮಂಗಳಗ ಅಪ್ಪಣೆಗೆ ನಂದು ಧನ್ಯವಾದಗಳು. ಮಂಗಳ ಭದ್ರಂ ಶುಭ ಮಂಗಲಂ ಯಾವ ಕಾರ್ಯಕ್ರಮ ಮುಂದುವರಿಸುವ ಭೂಮಿದ